ಒಂಜಿ 2 ನಿಮಿಷ ಕಾಪುಗ. ಓಕೆ 5 ಗಂಟೆ 5 ನಿಮಿಷ ಆವಡು ಮೇಡಮ್. ಮಣಿ ಮೇಡಮ್ ಶುರು ಮಲ್ಪೊಡೆ. ಮಲ್ಪುಲಿನಿದ್ದ. ಓಕೆ ಮೇಡಮ್. ಮಾತಿರೆಗ್ಲ ಸೊಲ್ಮೆಲು ತುಳುವಪ್ಪೆನ ಮನಸ್ಸುಡು ಸುಗಿತೊಂದು ಗೇನ ಪೊಲಬುದ ಪರಪು ಶನಿವಾರ ಬಯ್ಯದ ತುಳು ವೆಬಿನಾರ್ ಕಾರ್ಯಕ್ರಮಡು ಕೆಬಿಕೊಂಡೆ ಮಲ್ತದು ಅರ್ತಿ ಪಿರ್ತಿಡು ಸೇರೊಂದಿನ ಮಾತಿರೆನ್ಲ ಯಾನ್ ನೀತಾಗಟ್ಟಿ 2ನೇ ವರ್ಷದ ತುಳು ಸ್ನಾತಕೋತ್ತರ ವಿದ್ಯಾರ್ಥಿ ಕೇನೊಂದುಂಡತೆ ಮೇಡಮ್ ಕೇನೊಂದುಂಡೆ ಸರಿ ಸರಿ ಶುರು ಸರಿ. ಮಾತಿರಿಗ್ಲ ಸೊಲ್ಮೆಲು ತುಳುವಪ್ಪೆನ ಮನಸ್ಸುಡು ಸುಗಿತೊಂದು ಗೇನ ಪೊಲಬುದ ಪರಪ್ಪು ಶನಿವಾರ ಬಯ್ಯದ ತುಳು ವೆಬಿನಾರ್ ಕಾರ್ಯಕ್ರಮಡು ಕೆಬಿಕೊಂಡೆ ಮಲ್ತು ಅರ್ತಿ ಪಿರ್ತಿಡು ಸೇರೊಂದಿನ ಮಾತಿರೆನ್ಲ ಯಾನ್ ನೀತಾಗಟ್ಟಿ 2ನೇ ವರ್ಷದ ತುಳು ಸ್ನಾತಕೋತ್ತರ ವಿದ್ಯಾರ್ಥಿನಿ 10 ಬಿರೆಲನ ಮುಗುಲಿ ಮಲ್ತದು ಮೋಕೆಡಿ ಎತ್ಕೊನೊಂದುಲ್ಲೆ. ಮಂಗಳೂರು ವಿಶ್ವವಿದ್ಯಾನಿಲಯ, ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ, ಶ್ರೀ ಸಂಸ್ಥಾನ ಒಡಿಯೂರು ತುಳು ಅಧ್ಯಯನ ಕೇಂದ್ರ, ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿವಿ ಕಾಲೇಜು ಮಂಗಳೂರು ಮುಕುಲ್ನ ಮಾತ ಈ ಸಂಸ್ಥೆಲಿನ ಒಟ್ಟು ಸೇರಿಗಿಡು ಗೇನ ಪೊಲಬುದ ಪರಪ್ಪು ನಡತೊಂದುಂಡು. ಇನಿ ಎಗ್ಗೆ 179ನೇ ಕಾರ್ಯಕ್ರಮ.
ಇನಿತ ವಿಷಯ ತುಳುವೇರ್ನ ಪ್ರಕೃತಿ ಆರಾಧನೆ. ಇನಿತ ಪೊರ್ಲಕಂಠದ ಕಜ್ಜದ ಗುರ್ಕಾರ್ಮೆ ವಯಸ್ಸೊಂದಿನಾರು ಶ್ರೀ ಪ್ರಕಾಶ್ ನಾಯಕ್ ಪ್ರಾಂಶುಪಾಲಿರು ಶಾರದಾ ಪದವಿ ಪೂರ್ವ ಕಾಲೇಜ್ ಕೊಡಿಯಾಲ್ಬೈಲ್ ಕುಡ್ಲ ಮೆರೆನ್ ಯಾನ್ ಮಾತಿರ್ನ ಪರವಾದ ನೋಕಿಡ್ ಎದುಕೊನೊಂದುಲ್ಲೆ. ಅಂಚೆನೆ ಇನಿತ ಗೇನದ ಪೊಲಬು ಕೊರ್ಪುನಾರು ಡಾಕ್ಟರ್ ದುಗ್ಗಪ್ಪ ಕಜೆಕಾರ್ ಮೇರು ಪ್ರಾಧ್ಯಾಪಕರು ಬೊಕ್ಕ ಮಾಜಿ ತುಳು ಸಾಹಿತ್ಯ ಅಕಾಡೆಮಿದ ರಿಜಿಸ್ಟ್ರಾರರು ಮೆರೆನ್ಲ ಯಾನ್ ಅರ್ತಿ ಪಿರ್ತಿಡ್ ಈ ಕಜ್ಜುಗು ಎದ್ಕೊನೊಂದುಲ್ಲೆ. ಇನಿತ ಮಲ್ಲ ಬಿನ್ನೆರಾದ ನಮ್ಮೊಟ್ಟುಗುಲ್ಲೆರು ಡಾಕ್ಟರ್ ರವಿ ಎನ್ ಧರ್ಮದರ್ಶಿಲು ಶ್ರೀ ಉದ್ಭವ ರೌದ್ರನಾಥೇಶ್ವರ ಸಹಿತ ಪಟ್ಟದ ಪಂಜುರ್ಲಿ ಕ್ಷೇತ್ರ ನಡುಬೊಟ್ಟು ಮೆರೆನ್ಲ ಯಾನ್ ಈ ಕಜ್ಜುಗು ಮೋಕಿಡ್ ಎದ್ಕೊನೊಂದುಲ್ಲೆ. ಇನಿತ ಮಾನಾದಿಗೆದ ಬಿನ್ನೆರು ಶ್ರೀಮತಿ ಗೀತಾ ಲಕ್ಷ್ಮೇಶ್ ಮೇರು ತುಳು ಲಿಪಿ ಶಿಕ್ಷಕರು ಬೊಕ ಬರಹಗಾರರು ಮೇರೆನ್ಲ ಯಾನ್ ಈ ಕಜ್ಜುಗು ಮೋಕಿಡ್ ಎತ್ಕೊನೊಂದುಲ್ಲೆ. ಓಕೆ, ಐಂಜಿತ್ತಿನ ಎಡ್ಡ ಲೇಸ್ ನಡಪುಡಾಂಡ ನೆಕ್ ಕಾರಣಕರ್ತರಾಯ ನಕಲು ನಮ್ಮ ಕಾಲೇಜದ ಪ್ರಾಂಶುಪಾಲರು ಮೆರೆನ್ ಪ್ರಾಂಶುಪಾಲರು ವಿಶ್ವವಿದ್ಯಾನಿಲಯ ಕಾಲೇಜು ಕುಡ್ಲ ಮೆರೆನ್ಲ ಯಾನ್ ಗೌರವಪೂರ್ವಕವಾದ ಈ ಕಜ್ಜಗು ಎದ್ಕೊನೊಂದುಲ್ಲೆ. ಅಂಚನೆ ಈ ಕಾರ್ಯಕ್ರಮದ ಸಂಯೋಜಕರು ಡಾಕ್ಟರ್ ಮಾಧವ ಎಂಕೆ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ಮೆರೆನ್ಲ ಯಾನ್ ಮೋಕೆಡಿ ಎತ್ಕೊನೊಂದುಲ್ಲೆ. ಅಂಚನೆ ಈ ಕಾರ್ಯಕ್ರಮದ ಸಂಯೋಜಕರಾದುಪ್ಪುನಂಚಿಂತ ಶ್ರೀಮತಿ ಮಣಿ ಎಮ್ರೈ ಬೊಕ್ಕ ಶ್ರೀ ಪ್ರಸಾದ್ ಅಂಚನ್ ಮೊಕ್ಲೆನ್ಲ ಯಾನ್ ಮೋಕೆ ಉಡಲ್ದಿಂಚಿದ್ ಮೋಕೆಡ್ ಎತ್ಕೊನೊಂದುಲ್ಲೆ. ಇತ್ತೆ ನಡಪೆರುಂಡು ಗೇನ ಪೊಲಬು ಕಾರ್ಯಕ್ರಮ ತುಳುವೇರ್ನ ಪ್ರಕೃತಿ ಆರಾಧನೆ. ಈ ವಿಷಯದ ಬಗ್ಗೆ ನಂಕ್ ಗೇನದ ಪೊಲಬು ಕೊರಡು ಪಂಡದ ಡಾಕ್ಟರ್ ದುಗ್ಗಪ್ಪ ಕಜೆಕಾರ್ ಮೇರೆನ್ ಯಾನ್ ಕೇನೊಂದುಲ್ಲೆ. ಮಾತ್ರಿಗಳ ನಮಸ್ಕಾರ. ಕೇನುಡೆ ಕೇನುಡೆ ಕೇನುಂಡು ಸರ್. ಕೇನುಂಡು ಸರ್. ಕೇನುಂಡು ಸರ್. ಇವಂಜಿ ಪೊರ್ಲುದ ಲೇಸ್ ಮಂಗಳೂರು ತುಳು ವಿಶ್ವವಿದ್ಯಾನಿಲಯ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ಬೊಕ್ಕ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ಮಂಗಳೂರು ವಿಶ್ವವಿದ್ಯಾನಿಲಯ ಮೊಕ್ಕಲು ಕರಿನ ಸುಮಾರು ಸಮಯದಿಂಚಿ ಇಂಚಿನ ಬೇತೆ ಬೇತೆ ಹೆಸಳಿನ ಕನವೊಂದುಲ್ಲೇರಿ ಯಾನ್ ಇಂಚಿನ ಕೆಲವು ಲೇಸಲಿಡಿ ಪಾಲ್ಪಡೊಂದುಲ್ಲ ಇಂಕ ಬಾರಿ ಖುಷಿಯಾಪುಂದಾದ ಪಂಡ ತುಳುನು ಒರಿಪೆರೆ ತುಳುನು ತುಳುತ ಬುಲೆಚ್ಚಿಲಿಗೆ ಒಂಜಾತಿ ಕೆಲಸ ಮಲ್ತೊಂದಿಪ್ಪುನ ಆ ಮನಸ್ಸದ ಜನಕುಲು ಇತ್ತೆಲ್ಲ ಉಳ್ಳೇರ ತಾಪಂಡ ದಾಯಪಂಡ ಇನಿ ಮಾಧ್ಯಮ ಬುಲೇನಿರ್ದು ಬೊಕ್ಕ ನಮಕ್ ತುಳು ನಮ್ಮ ಬದುಕುನ ಬೊಕ್ಕ ನಮ್ಮ ಅವೇನು ಒರಿಪವನ ನಮ್ಮ ಪಾತಿರನ ಈ ರೀತಿದ ಒಂಜಿ ಮನಸ್ಸಲ್ಲೇ ಕಡಿಮೆ ಆಗೋದಿಲ್ಲ. ಅವು ಬಹುಶಃ ಇನಿತ ಅಗತ್ಯಲ ಬೊಕ್ಕ ಅವು ಕೆಲವು ಸಂಘಟನೆಗಳಿಗೆ ಸೀಮಿತ ಇರ ಬಲ್ಲಿ ಯಾನ್ ಪನ್ಪನದಾದ ಪಂಡ ಒಂದು ಏಪಲ ಮಾತ ಕಡಿಟ್ಲ ನಡತೊಂದು ಕೊಡು ಬೊಕ್ಕ ಮಾತೆಲ್ಲ ನಮ್ಮ ಐಟ್ ಸಂಸ್ಕೃತಿನ ನಮ್ಮ ಬದುಕಿಗೆ ಅಳವಡಿಸ ಒಂದು ಬದುಕೊಡು ಪನ್ಪಿನ ಎನ್ನ ಒಂಜಿ ಅರಿವು ಐತೊಟ್ಟಿಗೆ ಬಹುಶಃ ಇನಿ ಎಂಕ್ ತಿಕ್ಕಿದಿನ ಒಂಜಿ ವಿಷಯ ಪಂಡ ತುಳುನಾಡಿದ ಪ್ರಕೃತಿ ಆರಾಧನೆ. ಈ ಪೊರ್ಲದ ಲೇಸದ ಗುರುಕಾರ್ಮೆ ವಯಸ್ಸಾದಿನಂಚಿನ ಮಂಗಳೂರದ ಶಾರದಾ ಪದವಿ ಪೂರ್ವ ಕಾಲೇಜಿನ ಪ್ರಾಂಶುಪಾಲರಾಯಿನ ಪ್ರಕಾಶ್ ನಾಯಕರೇ ಇನಿತ್ತ ಈ ಲೇಸಿಡ್ ಮಲ್ಲಬಿನ್ನೆರಾದ ಪಾಲ್ಪಡಿಪಿನಾರೆ ಡಾಕ್ಟರ್ ರವಿ ಎನ್ ಅಂಚನೆ ಕವಿತಾ ಮೇರೆ ಮಣಿರೈ ಮೇಡಮ್ ಮಾಧವ ಎಂ ಕೆ ಬೊಕ್ಕ ಈ ತುಳು ಭಾಷೆದ ಮಿತ್ತು ಬೊಕ್ಕ ತುಳು ಅಭಿಮಾನುಡು ಬೈದಿನಂಚಿನ ಮಾತ ತುಳಿತ ಅಭಿಮಾನಿ ಎಂಕ್ ತುಳು ಪನ್ನ ತುಳು ನಾಡು ಪನ್ನಗ ನಮಕ್ ಆ ನಾಡು ಪನ್ಪಿನೆತ್ತ ಬೇತೆ ಅರ್ಥದಾಲ ಬೋರ್ದು ಈ ತುಳುನಾಡು ಪಂಡ ತುಳುವೇರು ಬದುಕುನಂಚಿನ ಪ್ರಕೃತಿ ತುಳುವೇರು ಬದುಕೊಂದಿಪ್ಪಿನಂಚಿನ ಒಂಜಿ ನೆಲಗಟ್ಟು ಪನ್ಪಿನ ಅರ್ಥನೇ ಕೋರ್ಕೊಂಡು ಮಿತ್ರೆ ಡಾಕ್ಟರ್ ಕಿಶೋರ್ ಮರ್ರೈ ಶೇಣಿ ಉಳ್ಳೇರು ಅರೆಗ್ಲ ಸೊಮ್ಮೆ ಸಂದ ಒಂದಲ್ಲೇ ಅಂಚನೆ ಈ ತುಳುನಾಡು ಪನ್ಪಿನವು ನಮ್ಮ ಗಂಗೊಳ್ಳಿ ಸುದ್ದಿಡ್ದು ತೀರ್ಥದ ದಕ್ಷಿಣದ ಪಯಸ್ವಿನಿ ಸೂದೆ ಮುಟ್ಟಲ ಉಪ್ಪುನು ಪನ್ಪೇರು ಉಂಡು ಪಂಡ ಅವು ಪಂಡ ಅವು ರಡ್ಡು ಐಕ್ ಗಡಿಕ್ಕುಲು ದುಂಬು ನಿನ್ನ ಕೆನರಾ ಪಂಡದ ಬ್ರಿಟಿಷರು ಡಚ್ಚರು ಪೋರ್ಚುಗೀಸರು ಈ ಪ್ರದೇಶನ ಬತ್ತಿನಕುಲು ಅಕುಲು ಮಾತಿರ್ಲ ಕೆನರಾ ಪನ್ಪಿನ ಒಂದು ಉದಾಹರಣೆ ದಿದಿತ್ತೀರಿ ಆ ಕೆನರಾ ಪನ್ಪಿನ ಉತ್ತರ ಕನ್ನಡ ಲಾಯ್ಕ್ ಸೇರಿದಿತ್ತೀನಿ
ಆ ಕೇಂದ್ರ ಪನ್ಪಿನ 1950 ಕನಗ ಅವು ಸೌತ್ ಕೇಂದ್ರ, ನಾರ್ತ್ ಕೇಂದ್ರ ಅನ್ನ. ನಾರ್ತ್ ಕೇಂದ್ರ ಪಂಡ ಉತ್ತರ ಕನ್ನಡ ಒಂಜಿ, ಸೌತ್ ಕೇಂದ್ರ ಪನ್ಪಿನವು ದಕ್ಷಿಣ ಕನ್ನಡ. ಅವು ಕನ್ನಡ ಪನ್ಪಿನಿತ್ತ ಅರ್ಥನೇ ಅಕುಲು ಇಂಗ್ಲಿಷಿಗೆ ತರ್ಜುಮೆ ಮಲ್ತದ್ದು ಕೆನರಾ ಪಂತೆ. ಅಂಚಾದ ಪುನಗ ಈ ಕೆನರಾ ಪನ್ಪಿನವು ಒಂಜಿ ರೀತಿ ಆ ಕನ್ನಡದ ಪರ್ಯಾಯ ಪದ. ಬೊಕ್ಕ ಮೂಲು ತುಳುನಾಡು ಪನ್ಪಿನವು ಇನಿ ಸೇರಿದ ನಾವು ಬಂಡ ಉತ್ತರ ಕನ್ನಡದ ಬುರ್ದು, ಉಡುಪಿ, ದಕ್ಷಿಣ ಕನ್ನಡ ಬೊಕ್ಕ ಕಾಸರಗೋಡು. ಇದು ನಮಕ್ ಮಾತೆರೆಗ್ಲ ತೆರೆದಿತ್ತಿನ ಅಂಶ. ತುಳುನಾಡದ ಪ್ರಕೃತಿ ಆರಾಧನೆ ಪನ್ಪೆ. ಪ್ರಕೃತಿ ಪನ್ಪಿನವೇ ನಮ್ಮ ಕೃಷಿಗೆ ಸಂಬಂಧಪಟ್ಟ ನೆಂಚಿನ ಒಂಜಿ ಪದ. ಬಹುಶಃ ನಮಕ್ ಕೃಷಿ ಪದ್ಧತಿಯೇ ನಮ್ಮ ಪ್ರಕೃತಿ ನಿರ್ಧಾರ ಮಲ್ಪುಂಡು, ನಮ್ಮ ಕೃಷಿ ಪದ್ಧತಿಯೇ ನಮ್ಮ ಸಂಸ್ಕೃತಿ ನಿರ್ಧಾರ ಮಲ್ಪುಂಡು. ಏಪಲ ನಮ್ಮ ಊರ್ದ ಮಣ್ಣು, ಅಲ್ತ ಹವಾಮಾನ, ಅಲ್ತ ವೃತ್ತಿ ಒಂದು ನಮ್ಮ ಸಂಸ್ಕೃತಿ ನಿರ್ಧಾರ ಮಲ್ತನ ಅಂಶ. ಅಂಚದ ಪುನಃ ನಮ್ಮ ಇನಿ ಬದುಕೊಂದು ಅಂಚಿನ ನಮ್ಮ ಆಹಾರ ಪದ್ಧತಿ ಇಪ್ಪು, ನಮ್ಮ ದೀವಂದಿಪ್ಪು ನಮ್ಮ ಉಡುಗೆ ಇಪ್ಪು, ಅಥವಾ ನಮ್ಮ ಗಲಸೊಂದಿಪ್ಪು ನಮ್ಮ ಭಾಷೆ ಇಪ್ಪು. ಒಂದು ಮಾತಲ್ಲ ಇಂಚ ಪಂಡ ನಮ್ಮ ಊರದ ಕೃಷಿ ಪದ್ಧತಿಗೆ ಮತ್ತು ಭೂಮಿಗೆ ಬೊಕ್ಕ ನಮ್ಮ ಸುತ್ತಮುತ್ತದ ಪರಿಸರಕ್ಕೂ ಸಂಬಂಧಪಟ್ಟಿನ ಅಂಶ. ಅಂಚದು ತುಳುನಾಡು ಪನ್ಪಿನವು ಬಾರಿ ವಿಶೇಷತೆದ, ಅನೇಕತೆದ, ವೈವಿಧ್ಯತೆದ ಒಂಜಿ ನಾಡ ಅದೊಂದು. ಯಾನ್ ದಾಯನ ವೈವಿಧ್ಯದ ನಾಡು ಬೊಕ್ಕ ಅನೇಕತೆದ ನಾಡು ಪನ್ಪೆ ಬಂಡ ಕಿಶೋರ್ ಶೆಣಿ ಗೊತ್ತುಂಡು, ಮಾಧವರೇ ಗೊತ್ತಿಪ್ಪು, ಮಣಿ ಮೇಡಮ್ ಗೊತ್ತಿಪ್ಪು. ಮೂಲು ಮಸ್ತ್ ಸಂಶೋಧನೆ ಎಲ್ಲ ಆತ ತುಳುತ ಬಗ್ಗೆ, ಆರಾಧನೆದ ಬಗ್ಗೆ, ತುಳು ಸಂಸ್ಕೃತಿ ಇರ್ಬೋದು, ಭೂತಾರಾಧನೆ ಇರ್ಬೋದು, ಮಾತ ವಿಷಯದ ಬಗ್ಗೆ ಎಲ್ಲ ಸಂಶೋಧನೆ ಆತ. ಆ ಒಂದುಲ್ಲ ನಾನು ದುಂಬುಗ್ಲಾವು ಇನಿ ತುಳು ಸಂಸ್ಕೃತಿ ಪನ್ನಗ ಯಾನ ಪನ್ಪಿನಿಂಚಿನ ಪಂಡ ದಾಯಗೆ ಆಚೊಂದು ವಿಶೇಷವಾಯಿನಂಚಿನ ಆಕರ್ಷಣೆ ಮೂಲುಂಡು ಪಂಡ ಪರದೇಶಗಳ ಜನಕುಲು ಬರ್ತದ್ದು, ಸಂಶೋಧಕರು ಬರ್ತದ್ದು, ಮೂಲ ಸಂಶೋಧನೆ ಮಲ್ತು ಬೋತೇರು. ಅಂಚದ ಪುನಗ ಪರದೇಶದಕ್ಕೆಲ್ಲ ಆಕರ್ಷಣೆ ಕೊರ್ಪಿನಂಚಿನ ಅಂಶಲು ನಮ್ಮ ತುಳುನಾಡಿನುಂಡು, ತುಳು ಸಂಶೋಧನೆಗೆ ಉಂಡು ಪಂಡ ತುಳುನಾಡು ಸಂಶೋಧನೆಗೆ ಭಾರಿ ಮಲ್ಲ ಒಂದು ಅವಕಾಶ ಉಂಡು ಪನ್ಪಿನ ದೆತ್ತೋಜ. ಇನಿ ಉಡುಪಿ, ದಕ್ಷಿಣ ಕನ್ನಡ, ಕಾಸರಗೋಡು ಬಹುಶಃ ಬೇತೆ ಬೇತೆ ಭಾಷೆದ ಕುಳು ತುಳು ಪಾತಿರು. ತುಳುನಾಡಿನ ಪನ್ನಗ ಬಜಿ ಮಾತೃಭಾಷೆ ತುಳು ಇತ್ತಿನಕ್ಲು ಮಾತ್ರ ತುಳು ಇರಂದ ಹತ್ತು ನಮ್ಮ ಪನ್ಪಿನ ಮೂಲು ತುಳು ಭಾಷೆ ಪಾತಿರು ನಕ್ಲು. ತುಳು ಭಾಷೆ ಪಾತಿರು ನಕ್ಲು ಪಂಡ ಬೇತೆ ಬೇತೆ ಭಾಷೆದಕ್ಲು, ಬೇತೆ ಬೇತೆ ಊರದಕ್ಲು, ಬೇತೆ ಬೇತೆ ಜನಕ್ಕಳು ಇವನ್ ತುಳು ಭಾಷೆ. ಯಾನೆ ಉದಾಹರಣೆ ಪಂಡ ಕ್ರಿಶ್ಚಿಯನ್ಸ್ ಬೊಕ್ಕ ಮುಸ್ಲಿಮ್ಸ್ ಮೂಲ ನಾವು ಮುಸ್ಲಿಂ ಎರ್ನಾಕುಲ್ಲ, ಕ್ರಿಶ್ಚಿಯನ್ ಎರ್ನಾಕುಲ್ಲ ಅಕುಲ್ಲ ಬಹುತೇಕ 100% ಒಂಜಿ 80 ಜನ ತುಳು ಪಾತಿರ್ನಕ್ಲಿ, ತುಳು ಅರ್ಥ ಪುಣಕ್ಲಿಗೆ, ತುಳು ಪ್ರತಿಕ್ರಿಯೆ ಕೊರ್ಪೇರಿ, ತುಳು ಪಾತಿರ್ವೆ. ಅಂಚದ ಪುನಗ ಈ ತುಳುನಾಡು ಪನ್ಪಿನವು ಒಂಜಿ ಅನೇಕತೆದ ಒಂಜಿ ಬೂಡು. ಇನಿ ಪ್ರಕೃತಿ ಕೃಷಿ ಪದ್ಧತಿ ಒಂಜಿ ಎರಡನೇದಾದ ಪಂಡ ಮಾತೃಪ್ರಧಾನ್ಯವಾಯಿನವು. ಮಾತೃಪ್ರಧಾನತೆ ಪನ್ಪಿನ ಮೂಲು ಬಹಳ ಮುಖ್ಯವಾದ ಇತ್ತಿನ ಬಾರಿ ಪಿರಾಕೃತ ಇತ್ತಿನಂಚಿನ ಒಂದು ಅಂಶ. ಮೂಜಿನದ ವಿಶೇಷತೆ ಮೂಲಕ ಅವೈದಿಕವೈನಂಚಿನ ಆಚರಣಾ ವ್ಯವಸ್ಥೆ. ಅವೈದಿಕ ಆಚರಣಾ ವ್ಯವಸ್ಥೆ, ಮಾತೃಪ್ರಾಧಾನ್ಯತೆ ಬೊಕ್ಕ ಕೃಷಿ ಪದ್ಧತಿ ಒಂದು ಮೂಜಿ ಭಾರಿ ಮುಖ್ಯವಾದ ಭಾರಿ ಪಿರಾಕೃತಿ ಬತ್ತಿನ ನಮ್ಮ ಇನಿಕ್ಲ ತೂವೊಂದಿಪ್ಪರೆ ಆ ಒಂದಿಪ್ಪನಂಚಿನ ಒಂದು ಅಂಶಗಳು. ಅಂಚಾದ ಈ ಒಂಜಕ್ಕೊಂಜಿ ಸಂಬಂಧ ಉಂಡು ನೆಕ್ ಪೂರ ಅವೈದಿಕ ಆಚರಣೆ ಇಪ್ಪು, ಮಾತೃಪ್ರಧಾನ್ಯತೆ ಇಪ್ಪು ಅಥವಾ ಕೃಷಿ ಪದ್ಧತಿ ಇಪ್ಪು. ನಮ್ಮ ಪ್ರಕೃತಿ ಆಚರಣೆ ಪನ್ನಾಗ ನಮ್ಮ ಪ್ರತಿ ಆಚರಣೆ ಇಲ್ಲ, ಪ್ರತಿ ಒಂಜಿ ಪರ್ಬಲ ಅವು ಪ್ರಕೃತಿದ ಅವಲಂಬನೆ ಉಂಡು, ಪ್ರಕೃತಿನ ಅವಲಂಬಿಸದೆ ಉಂಡು. ದಯಪಂಡ ಪ್ರಕೃತಿ ಅವಲಂಬನೆ ಇಂಚೆ ಉಂಡು ಪಂಡ ನಮಕ್ ನಮ್ಮ ಒಂಜಿ ಪರ್ಬಗು ಗಲಸುನಂಚಿನ ವಸ್ತುಲುಪ್ಪು, ಗಲಸುನಂಚಿನ ಫಲವಸ್ತುಲುಪ್ಪು, ಐಕ್ ಗಲಸುನ ಪೂ ಇತ್ಯಾದಿ ಉಪ್ಪು ಅವು ಮಾತಲ ನಮ್ಮ ಪ್ರಕೃತಿ ನಮ್ಮ ಸುತ್ತಮುತ್ತ ಪರಿಸರ ಇತ್ತೇನೆ ನಮ್ಮ ಮಲ್ತೊಂದಿತ್ತೇನೆ. ಇನಿ ಬಹುಶಃ ಬಾರಿ ಮಲ್ಲ ಒಂಜಿ ಆರಾಧನಾ ಕ್ರಮಕ್ಕೂ ನಾವು ಪಾತಿರ್ನಾಗ ನಮಕ್ ತಿಕ್ಕು ನಾವು ನಾಗಾರಾಧನೆ. ತುಳುನಾಡು ನಾಗಾರಾಧನೆ ಇನಿ ಏತು ಮಲ್ಲ ಒಂಜಿ ಒಂದುಂಡು ಪಂಡ ಜನಗಳಿಗೆ ಒಂಜಿ ರೀತಿಯ ಪೋಡಿಗೆ, ಒಂಜಿ ರೀತಿಯ ನಂಬಿಕೆ, ಒಂಜಿ ರೀತಿಯ ಒಂಜಿ ಧಾರ್ಮಿಕವಾಯಿನಂಚಿನ ನಂಬಿಕೆ ಐತು ಒಟ್ಟುಕೊಂಡು ಒಂಜಿ ರೀತಿ ಭಾವನಾತ್ಮಕ ಸಂಬಂಧಲ ಆ ಜಾಗದ ಒಟ್ಟಿಗೆ ಉಂಟು. ಇನಿ ನಾಗಕ್ಕೆ ಸಂಬಂಧಪಟ್ಟ ವಿಚಾರಗಳು ಬಂದಾಗ ಮಸ್ತ್ ವಿಚಾರ ಬರ್ಕೊಂಡು ಐತ್ ನಾಗಾರಾಧನೆ ಪನ್ಪೇರಿ ಕೆಲವು ಸರ್ತಿ ನಾಗ ಮೂಲಸ್ಥಾನ ಪನ್ಪಿನ ಒಂಜಿ ಕಲ್ಪನೆಗೆ ಸೇರೊಂದು ಬರ್ಕೊಂಡು ನಾಗ ಇಡೀ ಭೂಮಿನೇ ನಾಗನ ನಡೆ ಅಂತ ಪನ್ಪೇರು. ಈ ಭೂಮಿ ಇಡೀ ಭೂಮಿಯೇ ನಾಗನ ಭೂಮಿ ಪಂಡ. ಅಂಡ್ ನಾಗನ ಭೂಮಿ ಪನ್ನಾಗ ಐತೆ ಕೆಲವೊಂದು ಸರ್ತಿ ನಮ್ಮ ಇಲ್ಲು ಕಟ್ರೆ ಪೋನಾಗ ನಮ್ಮ ಈ ಜಾಗೆ ಸರಿ ಉಂಡ ಅಂತ ಏನ್ಬಾ ಅಲ್ಪ ಕೆಲವೊಂದು ಸರ್ತಿ ನಾವು ಪುರೋಹಿತರದಾದ ಪನ್ಪೇರು ಪಂಡ ಜ್ಯೋತಿಷ್ಯಲು ಒಂದು ಬಹುಶಃ ನಾಗ ನಡೆ ಉಂಡು ಮುಲ್ಪ ಆಪುಜಿ ಪಂಡ. ಆ ರೀತಿ ಪನ್ನಾಗ ಹಿರಿಯಕುಲ್ದಾದ ಪನ್ಪೇರು. ಹಿರಿಯಕುಲ್ ಪನ್ಪಿನ ಪಂಡ ಇಡೀ ಭೂಮಿಯೇ ನಾಗನವು ಅಂಚದ ಪುನಃ ನಾಗ ನಡೆ ಅವು ಆಪುಂಡು ಆಪುಜಿ ಪನ್ಪಿನ ನಮ್ಮ ಚರ್ಚೆ ಮಲ್ತೊಂದು ಕೊಂಡು ಒಂದು ಭಂಗ ಹಾಕೊಂಡು ನಿಜವಾದಲ್ಲ ಇಡೀ ಭೂಮಿಯೇ ನಾಗ ಸಂಬಂಧಪಟ್ಟನವು. ಅಂಚದ ನಮ್ಮ ಒಲ್ಲ ಇಲ್ಲು ಕಟ್ಟಲಿ ಒಂಜೇ ಬೋಡಾಪಿನ ನಮ್ಮ ಮನಸ್ಸು ನಮ್ಮ ಭಕ್ತಿ ಅವು ಪಂಡದು ಕೆಲವು ಹಿರಿಯಕಲ್ನ ಒಂಜಿ
ಅನಿಸಿಕೆಲ್ಲ ಉಂಟು. ನಾಗಾರಾಧನೆ ಪನ್ನಗ ನಮಕ್ ಭಾರಿ ಮುಖ್ಯವಾದ ನೆನಪಾಪುನಿಂಚಿನ ಪಂಡ ಒಂದು ಪ್ರಕೃತಿ ರಕ್ಷಣೆಗಾದ ಇತ್ತಿ ನಾವು. ಪ್ರಕೃತಿ ರಕ್ಷಣೆ ಪಂಡ ನಾಗಾರಾಧನೆಗೆ ಸಂಬಂಧಪಟ್ಟು ನಾಗ ಬನಕುಲು ನಮ್ಮ ನಾಗ ಬನಕುಲು ಏಪಲ ಅವು ಪಿರಾಕದ ಕಾಲೋಡು ಇತ್ತದ ಯಾನು ಹೆಚ್ಚು ಎನ್ವಿರಾನ್ಮೆಂಟ್ ಮಲ್ಪರೆ ಪೋಪಿಜಿ ದುಮ್ಮದ ಕಾಲೋಡು ಎಂಚ ಪಂಡ ನಾಗ ಬನಕುಲಿನ ಏರ್ಲ ಮುಟ್ರೆಚ್ಚಿ ನಾಗ ಬನಕುಲು ಒಂಜಿ ಬೂರ ಆವಡು ಒಂಜಿ ಗೆಲ್ಲ ಆವಡು ಒಂಜಿ ಇರೆ ಆವಡು ಅವಳು ಒವೆನ್ಲ ದೆಪ್ಪರೆಚ್ಚಿ ಅಂಚಾದ ಪುನಗ ಅವು ಇಡೀ ಊರಿಗೂ ತಂಪು ಕೊರಂದಿತ್ತಂಡು ಬರ್ಸೋಗ ಅವಕಾಶ ಮಲ್ತು ಕೊರಂದಿತ್ತಂಡು ಪರಿಸರನ ಒರಿತೊಂದಿತ್ತಂಡು ನಾಗನ ಬನಟ್ಟು ಎಂಚಿನ ಎತ್ತನಲ್ಲ ಬೂರ್ನೆನ ಪೆಜ್ಜುನ ಮಾತ್ರ ಅವು ಬಜಕ್ರೆ ಉಪ್ಪು ಕನಕ್ ಉಪ್ಪು ಎಂಚಿನ ಎತ್ತನ ಬೂರ್ದು ಹಾಳಾದ ಪೋಪಿನ ಪೆಜ್ಜಿದ್ದು ಅಕ್ಕುನ ಐನು ಕ್ಲೀನ್ ಮಲ್ಪುನ ಮಾತ್ರ ಬುಂಡ ಸ್ವಚ್ಛ ಮಲ್ಪುನ ಅವಳು ಬೇತೆ ವಾರೀತಿದ ಒಂಜಿ ಕೃತಕವಾಯಿನಂಚಿನ ಬೆಳವಣಿಗೆಯನ್ನು ಮಲ್ಪರೆಚ್ಚಿ ಐಟ್ ನಮ್ಮ ಬಾರಿ ದುಮ್ಮದ ಕಾಲದ ಕೆಲವು ನಾಗನ ಕಲ್ಲೇನು ತೋರೆಪೊಂಡ ನಾಗಮನಕಲೇನು ತೋರೆಪೊಂಡ ಒಂಜಿ ಕೆಂಪುದ ಕಲ್ಲು ಮಾತ್ರ ಒಪ್ಪುನ ಐಕ್ ಚಿತ್ರಕಲೆಲ್ಲ ಇಜ್ಜಿ ಐಟ್ ಒವೇ ರೀತಿದ ಒಂಜಿ ಕೆತ್ತನೆಲ್ಲ ಇಜ್ಜಿ ಇತ್ತದ ಕಲ್ಲುಲು ಅವು ಬೇರೆ ಬೇತೆ ಬೇತೆ ರೀತಿಯ ಕೆತ್ತನೆ ಅದು ಬೇತೆ ಬೇತೆ ಊರುಡ್ದು ಬರ್ತದ ಐಕ್ ಬೋಡಾಪಿನಂಚಿನ ಒಂಜಿ ಸಿಮೆಂಟ್ ಐಕ್ ಶೀಟ್ ಒಂದು ಪೂರ ಪಾಡ್ದು ಒಂಜಿ ಬೆಚ್ಚದ ಜಾಗಡ್ ನಾಗನ ಕುಲ್ಲಾವನಂಚಿನ ನಂಬುನಂಚಿನ ನಮ್ಮ ತೂವೊಂದುಲ್ಲ ಇಂದು ಆಧುನಿಕ ಬೆಳವಣಿಗೆ ಇಂದು ಪರಿಸರದ ಪ್ರಕೃತಿನ ಒರಿಪುನಂಚಿನ ಒಂಜಿ ನಿಜವಾದಲ ನಾಗನ ಆರಾಧನೆ ಪಂಡ ಪ್ರಕೃತಿ ರಕ್ಷಣೆ ಬಹುಶಃ ನಾಗಬನ ಈ ರೀತಿದ ಒಂದು ಪನ್ನಾಗ ಸೇಕ್ರೆಡ್ ಗ್ರೋವ್ಸ್ ಒಂದು ಇಂಗ್ಲಿಷ್ ಪನ್ಪೇರು ನೆಕ್ ಪೂರಕವಾದ ಒಂದು ಉದಾಹರಣೆ ಕೊಡಾಕೊಂಡು ಉತ್ತರ ಕನ್ನಡ ಇನಿಕ್ಕಲ ಒಂಜಿ ಸಮುದಾಯ ಉಂಡು ಹಾಲಕ್ಕಿ ಒಕ್ಕಲಿಗರು ಹಾಲಕ್ಕಿ ಒಕ್ಕಲಿಗ ಪಂಡ ಅಕಲು ಒಂಜಿ ಬುಡಕಟ್ಟು ಸಮುದಾಯಕ್ಕೆ ಸಂಬಂಧಪಟ್ಟ ನಾವು ಅಕಲು ತೂನಗ ಬುಡಕಟ್ಟದಲ್ಲಿ ತೋಜರು ಅಂಡ ಕರ್ನಾಟಕದ ಒಂಜಿ ಪರಿಶಿಷ್ಟ ಒಂದೆಟ್ಟ ಅಕಲು ಓಲ್ ಬರ್ಪೇರು ಪಂಡ ಪ್ರವರ್ಗ ಒಂದುಡು ಬರ್ಪೇರು ಅಕಲು ಪರಿಶಿಷ್ಟ ಪಂಗಡ ಅಂದು ಒಲ್ಲ ಪರಿಗಣಿಸ್ತದೆ ಇಜ್ಜಿ ಅವು ಪಂಡ ಬಹುಶಃ ಅವು ಹಿಂದುಳಿದ ವರ್ಗದ ಆಯೋಗದ ಕೆಲವು ಸಮಸ್ಯೆನ ಸಂಶೋಧನೆ ಮಲ್ಪನಾಗ ಅಕ್ಲ ಪುದರದ ಸಮಸ್ಯೆನ ಅಕ್ಲ ಒಂಜಿ ಪುದರ ಇಂಚ ಬರ್ಪುಂಡು ಪಂಡ ಹಾಲಕ್ಕಿ ಒಕ್ಕಲಿಗ ಅನ್ ಬರ್ಪುಂಡ ಒಕ್ಕಲಿಗ ಅನ್ ಬರ್ತಿರ್ದವ್ರು ಅವನ್ ಜಾತಿಯಿಂದ ಪರಿಗಣನೆ ಮಲ್ತದ ಅಕ್ಲು ಪ್ರವರ್ಗ ಒಂದು ಬರ್ತೇನೆ ಅಂಚಿನ ಗೊತ್ತಿದ್ದು ಅಂಡ ಅಕ್ಕಲು ಒಂಜಿ ಪರಿಸರ ರಕ್ಷಣೆಗೆ ಕೊರ್ಪುನಂಚಿನ ಕೊಡುಗೆ ಇನಿ ಆತಿ ತತ್ತೆ ಯಾನ್ ದಾಯಪನದುಲ್ಲೆ ಪಂಡ ಅಕ್ಕಲು ರಡ್ಮೋಜಿ ಕೆಲಸ ಏನ್ ಮಲ್ಪೇರು ಒಂಜಿ ನಾಗಬನಕುಲೇನು ಅಥವಾ ಇಂಚಿನ ಸೀಕ್ರೆಟ್ ಗ್ರೋವ್ಸ್ ಪನಿಪಿನ ಇಂಚಿನ ಉಂಡು ಅವಿನ ಓಯಿಲ್ಲ ಮುಟ್ರೆ ಹೋಗುಜೆ ಅಕ್ಕಲು ಬೂರಿನ ಕನಕನ ಮಾರ್ದ ದಿನ ಮಲ್ಪನಾಕ ಊರಿನ ಬಜಕ್ರೇನು ಒಟ್ಟು ಮಲ್ತದ ಅಕ್ಕಲ್ನ ಉರುವಲ್ಗೂ ಉಪಯೋಗ ಮಲ್ಪನಾಕ ಅಕ್ಕಲು ಐತೊಟ್ಟಿಗೆ ಕಾಡು ತಿಕ್ಕುನಂಚಿನ ಬೇರ್ಲೇನು ಕಾಡು ತಿಕ್ಕುನಂಚಿನ ಇರೆತ್ತ ರಸನ ಯೂಸ್ ಮಲ್ತದ ನಾಟಿ ಮದ್ದು ಮಲ್ಪನಾಕ ಉಪಯೋಗ ಮಲ್ತದ ನಾಟಿ ಮದ್ದು ಮಲ್ಪನಾಕ ಇಲ್ಲೆಲ್ಲಡವೇನು ತಲುಪವೆ ಅವು ಮಾತ್ರ ಅತ್ತಂದೆ ಅಕಲು ಒಂಜಿ ಟೆರೇಸ್ ಕಲ್ಚರ್ ಮಲ್ಪೇರು ಅಕಲು ಕೃಷಿ ಅವು ಟೆರೇಸ್ ಕಲ್ಚರ್ ಪಂಡ ಇಡೀ ನಮ್ಮ ಗುಡ್ಡನ ಬೇತೆ ಬೇತೆ ಹಂತ ಹಂತವಾದ ಕಟ್ತೊಂದು ಹೋಗಿ ಅವು ನೀರು ಒರಿಪೇರೆಗೋಸ್ಕರ ಮಲ್ಪನ ಅಂಚದು ಈ ಪರಿಸರನ ಒರಿಪೇರೆ ಪ್ರಕೃತಿನಿ ಒರಿಪೇರೆ ಬೇತೆ ಬೇತೆ ಸಮುದಾಯದ ಬೇತೆ ಬೇತೆ ಪ್ರದೇಶಗಳು ಜನಗಳು ಕೆಲಸ ಮಲ್ತೊಂದುಲ್ಲೇರ ಐಡ್ಲ ಈ ಬುಡಕಟ್ಟದಕ್ಕಲ್ನ ಕೊಡುಗೆ ಬಾರಿ ಮಲ್ಲ ಅಂಚದ ಪುನಗ ನಾಗನ ಆರಾಧನೆಯನ್ನು ಯಥಾವತ್ತಾದ ಮಲ್ತಂಡ ಅರ್ಥಪೂರ್ಣವಾದ ಮಲ್ತಂಡ ನಮ್ಮ ಪರಿಸರ ಒರಿಪುಂಡು ಬೊಕ್ಕ ನಮಕ್ ಬೋಡಾಪಿನಂಚಿನ ಕಾಲೊಡ್ದು ಕಾಲಕ್ಕೆ ಬೋಡಾಪಿನಂಚಿನ ಬರ್ಸನ ತಂಪ ಒಂದು ಪೂರ ನಮಕ್ ತಿಕ್ಕೊಂದುಪ್ಪುಡು ಒಂದು ಪರಿಸರಗೆ ಪ್ರಕೃತಿಗೆ ಬೊಕ್ಕ ನಮ್ಮ ಆರಾಧನೆಗೆ ಪುನಂಚಿನ ನಾಗಾರಾಧನೆದ ಸಂಬಂಧ ಐತೊಟ್ಟಿಗೆ ನಮಕ್ ನಾಗಬನಕುಲು ಕಲ್ಲು ಬೊಕ್ಕ ನಾಗಮಂಡಲ ಮಲ್ಪೇರಿ ನಾಗಮಂಡಲ ಐನಿ ಅವೇ ರೀತಿ ಒಂಜಿ ಸಮತಟ್ಟದ ಜಾಗ ಇತ್ತೆಂಡಾಂಡ್ ಐಕದಲ ಒಂಜಿ ಕೃತಕವೈನಂಚಿನ ಸ್ಟೇಜಿ ಕೃತಕವೈನಂಚಿನ ಬೇತೆ ಓವೋ ಒಂಜಿ ಮಲ್ಲ ಐಕ್ ಶ್ರೀಮಂತವೈನಂಚಿನ ಒಂದು ಜಾಗೇನು ಮಲ್ಪೊಡು ಮಾಡ್ತದ ಅಲ್ಲ ಇಜ್ಜಿ ಸೊ ಆ ರೀತಿ ಡಕ್ಕೆ ಬೆಲೆ ಇಪ್ಪು ಇನಿ ಈ ರೀತಿದ ನಾಗಮಂಡಲ ಉಪ್ಪು ಒಂದು ಪೂರಲ ನಮ್ಮ ಪ್ರಕೃತಿದ ರಕ್ಷಣೆಗೆ ಬೊಕ್ಕ ಪ್ರಕೃತಿಗೆ ಪೂರಕವೈನಾರೆ ನಮ್ಮ ನಾಗಮಂಡಲ ಗಲಸುನಂಚಿನ ಪಿಂಗಾರ ಇಪ್ಪು ಬೊಂಡ ಇಪ್ಪು ಒಂದು ಪೂರಲ ಪ್ರಕೃತಿ ಬುಲೈನ ನಮ್ಮ ಅಂಚಿದ ಒಯ್ನು ಉಪಯೋಗ ಮಲ್ಪುವ ಅವು ಒಂಜಾತ್ ನಮ್ಮ ಪರಿಸರಕ್ಕೆ ಪೂರಕವೈನವಲ್ಲ ದಯಪಂಡ ನಮಕ್ ವೇಸ್ಟ್ ಜಾಸ್ತಿ ಬರ್ಪುಜಿ ನಮ್ಮ ಪ್ಲಾಸ್ಟಿಕ್ ಅವೇನು ಒಂದೇನು ಸ್ಟೀಲ್ ಇಂದೇನು ಪೂರ ಉಪಯೋಗ ಮಲ್ಪುಜ ನಾಗಮಂಡಲಡು ಹೆಚ್ಚು ಉಪಯೋಗ ಆಪುನ ಪಿಂಗಾರ ಐದು ಬೊಕ್ಕ ಬೊಂಡ ಇಂಚಿನವೇ ಉಪಯೋಗ ಆಪುನ ಅವೇನು ಪೂರ ಭಾರಿ ಸುಲಭವಾದ ಏನು ನಮಕ್ ವೇಸ್ಟ್ ನಮ್ಮ ಉಪಯೋಗ ಮಾಡ್ತಾರೆ ಇನಿ ನಾಗ ಮೂಲಸ್ಥಾನ ಪನ್ಪಿನ ನನೊಂಜಿ ಕಲ್ಪನೆ ಇಂಚಿಪ್ಪ ಬೈದನೆ ನಮಕ್ ಮಾತ ಜಾತಿ ದಕ್ಕಲಿನಟ್ಲ ಇಂದು ಮಾತೃಮೂಲ ಸಂಸ್ಕೃತಿನ ದೆತ್ತು ತೋಜವನು ದಯಪಂಡ ನಮ್ಮ ದುಂಬುದ ಮಾತೃ ಸ್ಥಾನೀಯ ಕುಟುಂಬಲಿಡ್ ನಮ್ಮ ಮೂಲ ಓಲು ಪಂಡ ನಾಡೊಂದು ಪೋದು ಅವಳು ನಾಗನ ಓಲು ಆರಾಧನೆ ಮಲ್ತೊಂದು ತಿರುಂದು ಪಂಡ ನಮ್ಮ ಜ್ಯೋತಿಷಿಲ್ದ ಕೇಂದ್ರ ಇನಿ ವರ್ಷಂ ಪ್ರತಿ ಅವಳು ಪೋದು ನಮ್ಮ ಮಾತೆರ್ಲ ಆ ಇಡೀ ತರವಾಡಿಗೆ ಸೇರಿದ ನಕಲು ಪೋದು ಒಟ್ಟಿಗೆ ಪೂಜೆ ಮಲ್ಪನಂಚಿನ ಒಂಜಿ ಕ್ರಮ ಬೈದು ಇಂದು
ತುಳುವೇರ್ನ ಒಂಜಿ ಒಗ್ಗಟ್ಟನ್ನು ತೋಜವನ ತುಳುವೇರ್ನ ಒಗ್ಗಟ್ಟಿಗೆ ಪೂರಕವಾಯಿನಂಚಿನ ಅಂಶ ಬೊಕ್ಕ ತುಳುವೇರ್ನ ಒಂಜಿ ಪ್ರಕೃತಿದ ಆರಾಧನೆಯನ್ನು ನನ್ನಲ್ಲ ಒರಿಪಾವನಂಚಿನ ಒಂಜಿ ಅಂಶ. ನಾನೊಂಜಿ ನಮ್ಮ ನಾಗರ ಪಂಚಮಿಗೆ ಉಪಯೋಗ ಮಲ್ಪನಂಚಿನ ಬೊಂಡ ಪೇರ್ಲ ಒಂದು ಪೇರು ನಮ್ಮನೆ ಸಾಂಕದಂಚಿನ ಪೆತ್ತ ಬಾರಿ ಪಿರಾಕದ ಇತ್ತಿನವು ಎಲ್ಲೆಲ್ಲಡೆ ನಾವು ಬೊರಿಯೊಂದು ಇತ್ತಿನವು ಅವೇನು ನಮ್ಮ ಉಪಯೋಗ ಮಲ್ಪುವ. ಐತೊಟ್ಟಿಗೆ ನಮ್ಮ ಬೊಂಡ ಉಪಯೋಗ ಮಲ್ಪುವ. ಅಂಚದ ನಾಗರ ಪಂಚಮಿ ಪಂತ ನಾವು ಬೇತೆದಲ ಬಾರಿ ಮಲ್ಲಾದಿಗೆದ ಒಂಜಿ ಆಚರಣೆ ಇತ್ತು. ನಮ್ಮ ಭಕ್ತಿ ಬೊಕ್ಕ ನಮ್ಮ ಪ್ರಕೃತಿ ತಿಕ್ಕುನಂಚಿನ ಒಂಜಾತ್ ನಮಕ್ ಪಿಂಗಾರ, ಒಂಜಾತ್ ಬೊಂಡ, ಒಂಜಾತ್ ಪೇರು ಅವು ಮಾತ್ರ ಬೋಡೆ ಜನಕ್ಕಲು ಒಲ್ತೊಲ್ತೋ ನಾಡೊಂದು ಒಡೆಗ ಪೋದು ನಮ್ಮ ಇನ್ನು ಆರಾಧನೆ ಮಲ್ಪನೆ ನಮ್ಮ ತೂಪ. ಅಂಚದ ನಾಗರ ಪಂಚಮಿ ಪಲ್ಪನ ಒಂಜಿ ತುಳುನಾಡದ ಬಾರಿ ಮಲ್ಲ ಒಂಜಿ ಆಚರಣೆ ಪ್ರಕೃತಿ ಬೊಕ್ಕ ಜನ ಸಮುದಾಯಕ್ಕೆ ಸಂಬಂಧಪಟ್ಟವು, ಪ್ರಕೃತಿ ಬೊಕ್ಕ ತುಳುವರಿಗೆ ಸಂಬಂಧಪಟ್ಟ ಆಚರಣೆ. ನಾನೊಂಜಿ ನಮಕ್ ತಿಕ್ಕುನ ಭೂತಾರಾಧನೆ. ಬಹುಶಃ ಭೂತಾರಾಧನೆ ಬಗ್ಗೆ ಏನಾದ್ರು ಜಾಸ್ತಿ ಗೊತ್ತಿತ್ತು ನಕ್ ಮೂಲು ರವಿ ಎಮ್ಮನಿ ತೇಡ ಮುರಾಣಿ ಯಾರು ಐತ ಬಗ್ಗೆ ಸಂಶೋಧನೆ ಮಲ್ತು PhD ಪತ್ತೊಂಬತ್ತಿನಾರು. ಕಿಶೋರ್ ಶೇಣಿಲೇಗ್ ಬೋಡೇನದ್ದು ಗೊತ್ತುಂಡು ಐತ ಬಗ್ಗೆ ಯಾರು ಬರೀತೀರಿ ಬೊಕ್ಕ ಸಂಶೋಧನೆ ಮಲ್ದೇರಿ. ನಮ್ಮ ಹೆಚ್ಚಿನ ದೈವಲಿ ನಡ ನಮ್ಮ ನಂಬುನೋಲು ಪಂಡ ಮರತ್ತಟೀಟ ಗೊತ್ತಿಪ್ಪು ಕಲ್ಲುಟ್ಟಿಪ್ಪಡು ಪಂಜೂರ್ಲಿಪ್ಪಡು ಸುಮಾರು ವರ್ಷ ಮುಟ್ಟ ಚಿಪ್ಪದಾದ ಪಂಡ ಜನಕ್ಲೇಡ ಒಂಜಿ ಅನುಕೂಲ ಬೈತಿನ ಅಂಚಾದ ಅವಲವಲು ನಮ್ಮ ಐಕ್ ಬೋಡಾಪಿನಂಚಿನ ದೈವ ಸ್ಥಾನಲೇನು ಕಟ್ಟೊಂದಿಲ್ಲ ಅಂಚಾದ ಪುನಗ ದೈವ ಸ್ಥಾನಲ್ಲ ಜಾಸ್ತಿ ದೈವಲು ನಮ್ಮ ಕಲ್ಲು ಪಾಡ್ದು ನಂಬೊಂದಿತ್ತ ದುಂಬು. ಅಂಚಾದ ಕಲ್ಲು ಪಾಡ್ದು ನಂಬುನಂಚಿನವು ಪ್ರಕೃತಿಗೆ ಬಾರಿ ಕೈತಲ್ದ ಪ್ರಕೃತಿನ ನಮ್ಮ ಮಣ್ಣು ಮುಟ್ಟುದು ನಮಸ್ಕಾರ ಮಲ್ಪುನ, ಕಲ್ಲು ಮುಟ್ಟುದು ನಮಸ್ಕಾರ ಮಲ್ಪುನ, ಪೂಜೆ ಮಲ್ಪುನಂಚಿನ ಒಂಜಿ ಸಂದರ್ಭ. ಅಂಚಾದ ಈ ಕೋಲ ಆಪುನಲ್ಲ ಹೆಚ್ಚಾದ ನಮ್ಮ ಬಾರೆದೈರೆ ತಾರಿದ ತೀರಿ ಪಾಳೆ ಇಂಚಿನ ಪೂರ ಬೋಡಾಪಿನ ಅಂಚದ ಐಕ್ ನಮಕಿನಿ ಅಂಗಡಿ ತಿಕ್ಕುನಂಚಿನ ಸಾಮಾನು ಬೋಡಾಪಿನಚ್ಚಿ ಪರಿಕರಲ್ ಬೋಡಾಪಿನತ್ ಒಂಜಿ ಏತು ಮಲ್ಲ ಒಂಜಿ ದೈವದ ಆರಾಧನೆ ಅವಡುಂದಾಂಡಲ ಒಂಜಿ ಭೂತನರ್ತನ ಅವಡುಂದಾಂಡಲ ಐತ ವೇಷಭೂಷಣಕ್ಕೆ ಬೋಡಾಪಿನ ಈತೆ ತಾರಿದ ತೀರಿ ಪಾಲೆ ಬೊಕ್ಕ ಪಿಂಗಾರ ಬೊಕ್ಕ ಇಂಚಿನ ಮಾತ ಹೆಚ್ಚಿ ನಾವು ಬಳಕೆ ಮಾಡ್ತೊಂದಲ್ಲ. ಅಂಚದ ಪುನಗ ಕೋಲ ಪಂಪಿನ ಇನಿ ಬೇತೆ ಬೇತೆ ರೀತಿ ಹಾಕೊಂಡು ಅವೊಂಜಿ ಪ್ರತಿಷ್ಠೆದ ಒಂದಾದಲ ಇನಿ ಪರಿವರ್ತನೆ ಆವೊಂದುಂಡು. ಬೊಕ್ಕ ನಮಕ್ ಈ ಮಾಧ್ಯಮಡು ಬೇತೆ ಬೇತೆ ರೀತಿದ ಪ್ರೊಜೆಕ್ಷನ್ಸ್ ಬತ್ತಿ ಬೊಕ್ಕ ಇಂಚಾಣ ಪಂಡ ನಮಕ್ ದೈವಾರಾಧನೆಯನ್ನು ಅವೇನು ನಮ್ಮ ಅಂಚನೆ ಮಲ್ಪೊಡು ಇಂಚನೆ ಮಲ್ಪೊಡು ಅವ್ಲು ಮಲ್ಪೊಡು ಮೂಲು ಮಲ್ಪೊಡು ಪಂಪಿನ ಬಾಂಬೆ ದುಬೈ ಬತ್ತದಲ್ಲ ಜನ ಮೂಲ ಆಚರಣೆ ಮಲ್ಪರ ಶುರು ಮಲ್ತೇರಿ ಕಾಂತಾರದಂಚಿನ ಸಿನಿಮಾ ಬತ್ತಿ ಬೊಕ್ಕ ಅಂಚಾದ ಜನಕ್ಲೆಗ್ ಅವು ನಿಜವಾದಲ ಭಕ್ತಿ ಉಂಡ ಅತ್ ಪ್ರತಿಷ್ಠೆಗೋಸ್ಕರ ನಾವು ಮಲ್ತೊಂದುಲ್ಲ ನಾ ಎನಿತ ಕಾಲೋಡು ಪನ್ಪಿನವು ಒಂದು ಜಿಜ್ಞಾಸೆ ಎಲ್ಲ ಉಂಡು. ಅಂಚದು ಇನಿ ದೊಂದಿಗೆ ತೆಪ್ಪರಿಗೆ ಬೋಡು ಗೊಂಡ ತಾರಾಯಿ ಅವು ಬೋರ್ಡ್ ಹಾಕೊಂಡು ತಿಪ್ಪಿ ಇಂಚಿನ ಪೂರ ಬೋರ್ಡ್ ಹಾಕೊಂಡು ಒಂದು ಪೂರ ಪ್ರಕೃತಿಗೆ ಸಂಬಂಧಪಟ್ಟಿನವೇ ನಮ್ಮ ಆರಾಧನೆ ಗೋಡಾಪಿನ. ಅಂಚದು ಇನಿ ಐತೊಟ್ಟಿಗೆಲ್ಲ ನಮ್ಮ ಒಂಜಿ ಭಾವನಾತ್ಮಕ ಸಂಬಂಧಲು ಇಲ್ಲ. ಇನಿ ಒಂಜಿ ಬೊಂಡನ್ ಪಂಡಿ ಕೂಡಲೇ ನಮಕೊಂಜಿ ಭಕ್ತಿ ಬರ್ಕೊಂಡು ಬೊಂಡನ ಒಟ್ಟಾರೆ ಉಪಯೋಗ ಮಲ್ಪರೆ ನಮಕ್ ಆಪಿಚ್ ಅವಿನ ಬೊಂಡ ಕೊರ್ನಗಲ ಇಂಚ ದೀವೋಡು ದೈವಗೆಂಚ ದೀಪುನ ದೇವರಿಗೆಂಚ ದೀಪುನಿ ಮನುಷ್ಯಗೆಂಚ ಕೊರ್ಪಿನ ಅವು ದುಂಬು ಅವಲ ತೀರ್ಥ ಜಾತ್ರೆಗಳು ಮಿತ್ತ ಜಾತ್ರೆಗಳಿಗೆ ಇಂಚ ಕೊರಡು ಅವು ಪುರ ಬಾರಿ ಆ ಬೊಂಡಗೂ ಸಂಬಂಧಪಟ್ಟದ್ದು ಒಂಜಿ ಪ್ರಕೃತಿದ ಬೊಂಡಗೂ ಸಂಬಂಧಪಟ್ಟದ್ರ ಒಂದ್ ಜಾತ್ ತತ್ವಲುಲ್ಲ. ಇನಿ ನನ್ನ ಒಂಜಿ ನಮ್ಮ ಇಡೀ ಕೃಷಿ ಪದ್ಧತಿಗೆ ಬೊಕ್ಕ ತುಳುವೇರ್ನ ಕ್ಯಾಲೆಂಡರ್ಗೆ ಸಂಬಂಧಪಟ್ಟದ್ದು ಬರ್ಪುನ ಬಿಸು ಪರ್ಬ ಪನ್ಪಿನವು ನಮ್ಮ ಪಗ್ಗು ತಿಂಗಳು ಸುರುತ ತಿಂಗಳು ನಮ್ಮ ತುಳು ಕ್ಯಾಲೆಂಡರ್ ಹೂ ಶುರು ಆಗ್ಕೊಂಡು ಏಪ್ರಿಲ್ 14 ಅಲ್ತು ಶುರು ಆಗ ಬಿಸು ಪರ್ಬ ಹೊಸ ವರ್ಷ ಶುರು ಆಪಿನ ದಿನ ಬಿಸು ಕಣಿ ಪಂಡು ಮಲ್ಪೇರು ಒಂದು ಬಹುಶಃ ಮುಪ್ಪರ್ಲ ಜಾಸ್ತಿ ಕೇರಳಡೆ ನಮ್ಮ ಹೆಚ್ಚಿ ಆಚರಣೆ ಉಂಡು ಬಿಸು ಕಣಿ ಪಂಡ ಕಣಿ ಪಂಪನ ನಿಜವಾದಲ ಒಂಜಿ ಪೂ ಒಂಜಿ ಮಂಜಲ್ದ ಪೂ ಆ ಪೂನು ಬಿಸುತ್ತ ಒಂದಕ್ಕೆ ತಾರಾಯಿ ಬೊಕ್ಕ ಬೊಂಡ ಅವು ಮಾತದ್ದು ಇದು ಈ ಪೂ ನೈಕ್ ಪಾಡಂದಿರ್ತೀರಿ ಅಂದ್ರ ಅವು ಕಣಿ ಪನ್ಪನ ಪೂ ಒಂಜಿ ಅಭಿವೃದ್ಧಿ ಸಂಕೇತ ಅಂತ ಪನ್ಪಿನ ಅರ್ಥ ಒಂಜಿ ಮಂಜಲ್ದ ಪೂ ಅಂಚದ ಪುನಗ ಅವು ದೇವಸ್ಥಾನೋಡು ಸುರೂಕು ದೀದು ಬೊಕ್ಕ ಇಲ್ಲಡ ಕಣಿ ದೀಪನ ಅಂಚದ ಸುರೂಪ್ ಹೋದು ಊರ್ದ ದೇವಸ್ಥಾನೋಡು ದಿ ಹೊಂದಿತ್ತೀರಿ ಬೊಕ್ಕ ಬತ್ತದು ಇಲ್ಲಡೆ ಬಿಸು ಕಣಿ ದಿ ಹೊಂದಿತ್ತೀರಿ ಅವಲ ಕೇರಳ ಇಂಚ ಪಂಡ ಕೇರಳಡೆ ಉಳಿಗ ಮನೆ ಪದ್ಧತಿ ಸುಮಾರು ವರ್ಷ ಇತ್ತಂಡು ಅಂಚದ ಪುನಗ ಏರು ಗೇಣಿದಾರೆ ಹುಲ್ಲಿ ಆಯ್ಪೋದು ದನಿನ ಇಲ್ಲಡೆ ಸುರುಕು ಕಣಿದೀದು ಐದು ಬೊಕ್ಕ ಆಯ್ ಇಲ್ಲಡ ಆಚರಣೆ ಮಾಡ್ತಾರೆ. ಈ ರೀತಿಯ ಈ ಕೃಷಿಗೆ ಸಂಬಂಧಪಟ್ಟಂತೆ ಸುರುತ ಕೆಲಸ ಸುರುತ ಪರ್ಬ ಒಂದು ಬಿಸು. ಸೊ ಅಂಚದ ಪುನಗ ಬಿಸು ಬಂಟೋಳ ಬೆಳ್ತಂಡೆ ಇಂಚ ಪಂಡ ಈ ಪಗ್ಗು ಸುರುತಾನಿ ಸಂಕ್ರಾಂತಿ ದಾನಿ ದಾದ ಮಲ್ಪೇರನ್ ಪಂಡ ಕೈ ಬಿತ್ತ ದೀಪನ ಪಂಡ ಕ್ರಮ ಉಂಟು.
ಕೈ ಬಿತ್ತಂದು ಪಂಡ ಇಡೀ ವರ್ಷಗೂ ನಮಕ್ ಬೋಡಾಪಿನಂಚಿನ ಬಿತ್ತದ ಸುರುತ ದಿನ ನಿಜವಾದ ಪಗ್ಗುಡು ಬರ್ಸ ಬತ್ತದ ಇಪ್ಪುಜಿ ದುಂಬು ಪುಂಡು ಏಪ್ರಿಲ್ 7 ಪಂಡ ನಮ್ಮ ಮಾತಾಡ್ಲ ತೂತ ಇತ್ತೆ ಐವಡ್ಲ ಜಾಸ್ತಿ ನಮ್ಮ ಸೆಕೆ ಒಂದಿಟ್ಟುಲ್ಲ ಅಂಡ ಹೆಚ್ಚಾದ ಆ ಸಮಯ ಬರ್ಸೋ ಪೂಜಿ ಬರ್ಸ ಇಜ್ಜಿನ ಪಂಡ್ಲ ಪೊಡಿ ಕಂಡೊಡೆ ಒಂಜಿ ಮೂಲೆಡೆ ಮಣ್ಣಿನ ಪೊಡಿ ಮಲ್ತದು ನಮ್ಮ ಕೃಷಿ ಮಲ್ಪುನ ಕಂಡದ ಮಣ್ಣಿನ ಪೊಡಿ ಮಲ್ತದು ಆ ಪೊಡಿ ಮಣ್ಣಡು ಒಂಜಿ ಆತು ಜಾಗೆಡು ಬಿತ್ತು ಪಾಡ್ದು ಬಿಡ್ಪೇರು ಬಾರ ಬಿತ್ತು ಪಾಡ್ದ ಇನ್ನು ಮುಚ್ಚಿದು ಬಿಡ್ಪುನ ಐದು ಬೊಕ್ಕದಾದ ಆಪುಂಡು ಪಂಡ ಬೇಷಗಾನಗ ಬರ್ಸ ಬರೆ ಸುರು ಆಪುಂಡು ಬೇಷಗಾನಗ ಅವು ಕೊಡಿಪುಂಡು ಐದು ಬೊಕ್ಕ ನಮ್ಮ ನೇಜಿ ಪಾಡ್ನ ಜೂನುಗು ಪಂಡ ಕಾರ್ತಿಲ್ ತಿಂಗಳು ಬಂದಾಗ ಸರಿಯಾದ ನೀರು ಹಾಕೊಂಡು ಜನಕ್ಕಳು 5 ಬೊಕ್ಕ ಐಕ್ ಬೋಡಾಪಿನ ನೇಜಿ ಐಕ್ ಬೋಡಾಪಿನ ಕಂಡನ ಆತ ಮಲ್ಪುನ ಈ ಕೆಲಸಲು ದುಂಬರಿಪಾಗ ಅಂಚದ ಪುನಗ ಇಡೀ ವರ್ಷದ ಬುಲೆಚ್ಚಿಲ್ ಕೃಷಿ ಬೊಕ್ಕ ನಮ್ಮ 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 ಇಂಚಿನ ಬೊಲಿಪ ಅವು ಕೆಯ್ಯಾದಿಪ್ಪು ಅಥವಾ ಬೇತೆ ರೀತಿಯ ಒಂದು ಆದಿಪ್ಪು ಅವು ಮಾತ ಅಭಿವೃದ್ಧಿ ಅವಡ್ಕೊಂಡು ಕೃಷಿಗೆ ಇನ್ನೊಂದು ಆಚರಣೆ ಬಿಸು ಆಚರಣೆ ಮಲ್ಪನ ಬಿಸು ಆಚರಣೆ ಅವು ಒಂಜೊಂಜಿ ಪ್ರದೇಶಡು ಒಂಜೊಂಜಿ ರೀತಿ ಆಚರಣೆ ಮಲ್ಪೇರಿ ಅವು ನಮ್ಮ ಸುಳ್ಯ ಅಂಚಿಗೆ ಪೋಂಡ ಒಂಜಿ ನಮ್ಮನೆ ಇಂಚಿ ಬಂಟ್ವಾಳ ಬೆಳ್ತಂಗಡಿ ಪೋಂಡ ಅವಲೊಂಜಿ ತರ ಇಟ್ಕೊಂಡು ಒಂದು ಪ್ರಾದೇಶಿಕ ಭಿನ್ನತೆ ಪನ್ಪಿನ ನಮಕ್ ಮಾತಾರಿಗ್ಲ ಗೊತ್ತುಂಡು ಆ ಹಬ್ಬ ಆಚರಣೆ ಅವೆಟ್ಲ ಆ ರೀತಿಯ ವ್ಯತ್ಯಾಸಲು ಬರ್ಪ ಅಂಚದ ಪುನಗ ಅವು ಒವೇನು ಎಂಚ ಆಚರಣೆ ಮಲ್ಪೇರಿ ಒವೇನು ಎಂಚ ಆರಾಧನೆ ಮಲ್ಪೇರಿ ಪಂಪಿನವಲ್ಲ ಒಂಜೊಂಜಿ ಪ್ರದೇಶಕ್ಕೂ ಸೀಮಿತವಾದ ಯಾನಿ ಎಕಡೆ ಪಂಡೆ ಪ್ರಾದೇಶಿಕವಾಯಿನ ಭಿನ್ನತೆ ಅವು ನಮ್ಮ ಸಂಸ್ಕೃತಿ ನಿರ್ಧಾರ ಮಲ್ಕೊಂಡು ಪಂಡ ನಮ್ಮ ಭಾಷೆಗಳ ತುಳು ಭಾಷೆಗಳ ಮಸ್ತ್ ಒಂದುಂಡು ಪಂಡ ಸುಳ್ಯದ ತುಳು ಒಂಜಿ ನಮ್ಮನೆ ಬಂಟ್ವಾಳದ ತುಳು ಒಂಜಿ ನಮ್ಮನೆ ಕುಡ್ಲದ ತುಳು ಒಂಜಿ ನಮ್ಮನೆ ಉಡುಪಿದ ತುಳು ಒಂಜಿ ನಮ್ಮನೆ ಬೇತೆ ಬೇತೆ ರೀತಿದ ಅವು ಪಾತೆರ್ನ ನಮ್ಮ ಗಲಸುನ ಶಬ್ದೊಳಡಿಪ್ಪು ಅಥವಾ ನಮ್ಮ ಪಾತೆರ್ನಂಚಿನ ಆಕ್ಸೆಂಟ್ ಐಟ್ಲ ಇಪ್ಪು ವಾವ ರೀತಿ ವ್ಯತ್ಯಾಸ ಉಪ್ಪುಂಡು ಬಂದ್ನಿ ನಮಕ್ ಅವೇನು ತೂವರ ಆಯ್ತು ಅಂಚದು ಅಕ್ಲಿಗೆ ಔಸತ್ಯ ಔಸರಿ ಆಚರಣೆಲ್ಲಾತೆ ಅಕ್ಲ ಮಲ್ಪ ನಾವು ಔಸರಿ ಅಕ್ಲ ಪ್ರದೇಶಗೂ ಸರಿಯಾದ ನಮ್ಮ ತೂಂಡ ನಮ್ಮ ಮಲ್ಪ ನಾವು ನಮಕ್ ಸರಿ ಅಂಚದ ಅವು ಆಚರಣೆ ಇಡ್ಲ ನಮ್ಮ ಆರಾಧನಾ ಕ್ರಮಟ್ಲ ಅಕ್ಲನ ಸರಿ ನಮ್ಮ ತಪ್ಪು ಬಂದ ನಮ್ಮ ಸರಿ ಅಕ್ಲನ ತಪ್ಪು ಬಂದ್ವಿ ನಾವು ಏಪಲ ತಪ್ಪು ದಯಪಂಡ ಅವು ಪ್ರಾದೇಶಿಕ ಭಿನ್ನತೆ ಐಕ್ ಸೇರೊಂದೇ ಉಪ್ಪು ಒಂದು ಹಬ್ಬ ಆಚರಣೆಗಳಾತೆ ನಮಕ್ ದೀಪಾವಳಿ ಇಪ್ಪುಡು ಅಥವಾ ಬೇತೆ ಅವೇ ಆಚರಣೆ ಇಪ್ಪುಡು ಅಥವಾ ದೈವಾರಾಧನೆ ಇಡ್ಲೆ ಪ್ರಾದೇಶಿಕವಾಯಿನ ಭಿನ್ನತೆ ದೆತ್ತು ತೋಜು ನನ್ನ ನಮಕ್ ತಿಕ್ಕು ನಾವೇ ಸಾಲಿಗೆ ಪೊಂಡ ನಮಕ್ ಪಗ್ಗು ಬೇಷ ಕಾರ್ತೆಲ್ ಕರೀದು ಪೊಂಡ ನಮಕ್ ತಿಕ್ಕುನ ಆಟಿ ಆಚರಣೆ ಆಟಿ ಒಂಜಿ ಸುರುತ ಬರ್ಪಿನ ನಮಕ್ ಇಂಚಿನ ಪಂಡ ಆಟಿದ ಕಷಾಯ ಬರ್ಪಿನವು ಕಾಂಡೆಲಕ್ಕದು ಪಾಲಿದ ಕಷಾಯ ಈ ಪಾಲಿದ ಕಷಾಯದ ನಂಬಿಕೆ ನಮಕ್ ಇಡೀ ತುಳುನಾಡು ಅವೆಂಚ ಪಂಡ ಆನಿಕಾನಾಗ ಮಾತ ರೀತಿಲ ಮರ್ದಲ ಬತ್ತ ಸೇರುಂಡು ಪಂಡ ಅಂಚದ ಈತ ಕಷಾಯನೆ ಮಾತೆಲ್ಲ ಪರ್ಪೇರು ಇಲ್ಲಡು ಕನತದು ಕಾಂಡವಿನ ಐಕ್ ಬೋಡಾಪಿನಂಚಿನ ಮಾತ ಬೇತೆ ಬೇತೆ ರೀತಿಯ ಖಾದ್ಯಗಳನ್ನು ಪಾಡ್ದು ಅವೇನು ಮರ್ದದ ರೀತಿಡು ಮಾತೆಲ್ಲ ಇಲ್ಲದ ಜೋಕ್ಲಿಡ್ದು ಪತ್ತದು ಹಿರಿಯಕಲು ಮುಟ್ಟಲ್ಲ ಅವೇನು ಪರ್ತೇರು ಬೊಕ್ಕ ಅವು ಆರೋಗ್ಯಕ್ಕೆ ಬಾರಿ ಪೂರಕವೈನವು ಬೊಕ್ಕ ಆನಿದ ದಿನಕ್ಕೆ ಅವೇನು ಪರಡು ಪಂಪಿನ ಒಂಜಿ ಬಾರಿ ಮುಖ್ಯವೈನವು ಬಹುಶಃ ಒಂದು ವೈಜ್ಞಾನಿಕವಾದ್ಲ ಒಂದು ಸಾಬೀತಾತನ ದಯಪಂಡ ಉಡುಪಿಡು ಆಯುರ್ವೇದ ಕಾಲೇಜ್ SDM ಆಯುರ್ವೇದ ಕಾಲೇಜ್ ಆಟಿ ಅಮಸಿದನಿ ಕಾಂಡೆ ಆಟಿದ ಮರ್ದು ಕೊರ್ಪೇರು ಅಂಚದು ಪುನಗ ವೈಜ್ಞಾನಿಕವಾದಲ ಒಂದಕ್ಕೆ ಒಂಜಿ ಗಟ್ಟಿತನ ಉಂಡು ಪನ್ಪಿನ ನೆಟ್ಟು ಗೊತ್ತಾಗ ನಾವು ಬರೇ ಒಂಜಿ ಮೂಢನಂಬಿಕೆ ಎತ್ತು ವೈಜ್ಞಾನಿಕವಾಯಿನ ಒಂಜಿ ನೆಲೆಗಟ್ಟು ಪಾಲಿದ ಕಷಾಯ ಐತೊಟ್ಟಿಗೆ ಆನಿ ಮೆತ್ತೆಗಂಜಿ ಮಲ್ಪೇರು ಈಶ್ವರ ದೇವಸ್ಥಾನಗಳಿಗೆ ಹೋಗ್ಪೇರು ಮಾತ ದೇವಸ್ಥಾನಗಳು ಈಶ್ವರ ದೇವಸ್ಥಾನಗಳು ಆನಿ ಜನಕ್ಕಲು ಮೀದು ಅಕ್ಲಿ ಬೋಡಾಪಿನಂಚಿನ ಬೇತೆ ಬೇತೆ ಪ್ರಾರ್ಥನೆ ಮಲ್ತು ಬರ್ಪಿನವು ನಮ್ಮ ತೂಪ ಈ ಬಂಟ್ವಾಳ ಬೆಳ್ತಂಗಡಿ ಪ್ರದೇಶಗಳು ದಾನ ಬುಡುಪುನಂದು ಉಂಡು ಅವು ಇತ್ತಕ್ಕೆ ಅಂತ ಕಮ್ಮಿ ಆತನ ದಯಪಂಡ ಈ ತೋಡುಲು ಈ ಸುದಿಕ್ಕುಲು ಮಾತ ಕಮ್ಮಿ ಆಯ್ನಿಡ್ದವರ ಇಲ್ಲೆಲ್ಲೇ ತೋಡ್ಲೇನು ಮುಚ್ಚಿದ್ದು ನಮ್ಮ ಇನಿ ಚರಂಡಿಲೇನು ಮುಚ್ಚಿದ್ದು ಬೇತೆ ರೀತಿಯ ಅಭಿವೃದ್ಧಿಗೆ ನಾವು ಉಪಯೋಗ ಮಾಡ್ತಂದಿಲ್ಲ ಅಂಚದ ನೀರು ಜತದ ಪೋಪಿನಂಚಿನ ಜಾಗೆಲು ಕಮ್ಮಿ ಆತ ಅವು ನೀರು ಜತದ ಪೋಂದಿತ್ತು ಒಸರ ಪುನಃ ಕಾಲ ಒಂದು ಆಟಿ ಅಂಚದ ಪುನಗ ಒಸರದ ನೀರು ಪೋಂದಿ ಪುನಃ ಪ್ರದೇಶಡು ಮೀದಾದ ದಾನ ಬಿಡ್ತು ನಂದು ಇಲ್ಲಿಯ ಬಾರಿ ತೆರಕ್ ಒಂಜಾತ ಪೂ ಬೊಕ್ಕ ಒಂಜಿ ಅರಿ ಪುರ ಪಾಡ್ದವೇನು ನೀರಿಗೆ ಮಾತೆಲ್ಲ ಬಿಡ್ಪಿನ ಬಹುಶಃ ಅನಿಷ್ಟಲು ಪೋಡು ಪನ್ಪಿನಕ್ಕ ದಾದಂದು ಗೊತ್ತು ಆಟಿ ತಿಂಗಳು ನಮ್ಮ ಏಪಲ ಅಭಿವೃದ್ಧಿಗೋಸ್ಕರ ನಮ್ಮ ಊರದ ಅನಿಷ್ಟಲೇನು ದೂರ ಕಡಪಡೊಂದಿತ್ತು ಯಾಕೆ ಬೇತೆ ಬೇತೆ ರೀತಿಯ ಪ್ರಕಾರ ಉಲ್ಲ ಇನಿ ಆಟಿದ ರಾವು ಪನ್ಪಿನ ಒಂಜಿ ಒಂದೊಂಡು ಆಟಿದ ರಾವು ಪನ್ಪಿನ ಇನಿ ಹೆಚ್ಚಾದ ಬೆಳ್ತಂಗಡಿ ಬೊಕ್ಕ
ಬಂಟ್ವಾಳ ತಾಲೂಕುಡು ಆಚರಣೆ ಮಾಡ್ತಾರೆ. ಆಟಿ ತರವು ಅವು ನಮ್ಮ ಒಂಜಿ ಕೈಪೆದ ಮರದ ಅಡಿ ಟಿಪ್ನ ಅವಳು ದಾದ ಉಂಡ ಅವು ಕಾಸರಕನ ಮರ ಕಾಯರ್ದ ಮರ ತಡಿಟಿ ಅವೇನು ದುಂಬುಡ್ದೆ ನಂಬುದಿಪ್ಪೇರು ಒಂಜಿ ಬಯ್ಯ ಗಾನಾಗ ಅಮಾವಾಸ್ಯದ ಮಾತ ಕೆಲಸ ಆಗಿ ಬೊಕ್ಕ ಬಯ್ಯ ಗಾನಾಗ ಪೋದು ಅವಳು ಕೋರಿನ ಅಡ್ದು ಬಲಸುನೆ ಒಂದು ಆಟಿದ ರಾವು ಬಲಸುನ ಆನಿಯ ಬಲಸು ಆನಿ ಬಯ್ಯಡ್ ಬಲಸುನಂಚಿನ ಕ್ರಮ ಅವು ಇನಿಕ್ಲ ಬಂಟ್ವಾಳ ಬೊಕ್ಕ ಬೆಳ್ತಂಗಡಿ ತಾಲೂಕು ಉಂಡು ಬೇತಗಡಿ ಉಂಡಾಯ್ತ ಪಂಪಿನ ಯಾನ್ ಹೆಚ್ಚೈತ ಬಗ್ಗೆ ಅಧ್ಯಯನ ಮಲ್ಪರೆ ಪೋಚಿಸಿ ಕಾಯರ್ದ ಮರ ಪಂಪಿನ ಯಾನ್ ದಾಯ ಪಂಡೆ ಪಂಡ ಪ್ರಕೃತಿಡ್ ನಮಕ್ ಒಂಜೊಂಜಿ ಮರಕ್ಕೆ ಒಂಜೊಂಜಿ ಅರ್ಥ ನಮಕ್ ಕೊಡ್ತಾನೆ. ಆ ಕಾಯರ್ದ ಮರ ಬೇತ ವೀಕ್ಲಿಗೆ ಉಪಯೋಗ ಆಯ್ಜಿಂದ ಈ ಭೂತುರನ್ನ ನಮ್ಮ ನಂಬೆರೆ ದೈವಲನ್ನ ಆರಾಧನೆ ಮಲ್ಪೆರೆ ನಮಕ್ ಒಂಜಿ ಎಡ್ಡೆ ಜಾಗೆ ಪನ್ಪಿನವಲ್ಲ ನಮ್ಮ ಅವೇನ್ ತೆರಿಯೋ ಇತ್ತೆ ಎಂಕ್ ಒಂಜಿ ವಿಷಯದ ಬಗ್ಗೆ ಒಂಚೂರು ಬೇಜಾರ್ದಾಯ ಪಂಡ ಆಟಿಡೊಂಜಿ ದಿನ ಕೆಸರಡೊಂಜಿ ದಿನ ನಮ್ಮ ಒಂಜಿ ದಿನ ನಮ್ಮ ಆಚರಣೆ ಮಲ್ಪ. ಈ ಆಟಿಡೊಂಜಿನ ಕೆಸರಡೊಂಜಿ ದಿನ ಪನ್ಪಿನವು ಅವು ಬಾರಿ ನಮ್ಮ ತುಳುನು ಅಥವಾ ತುಳುತ ಸಂಸ್ಕೃತಿನ ಆಟಿದ ಸಂಸ್ಕೃತಿನ ಒರಿಪಾಂಡ ಪನ್ಪಿನವೇ ಒಂಜಿ ಮಲ್ಲ ಪ್ರಶ್ನೆಯನ್ನು ನಮ್ಮ ಒಂಜಿ ದಿನ ಆಚರಣೆ ಮಲ್ತದ್ದು ಇಡೀ ವರ್ಷ ಅವೇನು ಬುಡ್ದು ಬುಂಡ ತುಳು ಒರಿಪುಣ ಅಂದ ಎನ್ನ ಪ್ರಶ್ನೆ ಅಂಚದ ಪುನಗ ಈ ಆಟಿ ಆಚರಣೆ ಆಟಿದ ಒಂಜಿ ದಿನ ಕೆಸರಡು ಒಂಜಿ ದಿನ ಪನ್ಪಿನವು ಒಂಜಿ ಮಲ್ಲ ಒಂದು ಐಕ್ ಪೂರಕವೈನ ಒಂಜಿ ಉದಾಹರಣೆ ಏನು ಕೊರಡು ಪಂಡ ಯಾನು ಉಡುಪಿ ಪುನಗ ಒಂಜಿ ದಿನ ಒಂಜಿ ತುಳುತ ಕಾರ್ಯಕ್ರಮ ಉಡುಪಿ ತುಳುಕೂಟದ ಅಧ್ಯಕ್ಷರಾದ ಡಾಕ್ಟರ್ ಭಾಸ್ಕರಾನಂದ ಕುಮಾರ್ ಅಂತೀರ ಆರು ವೈದ್ಯರು ಆರು ಪಾತ್ರನ ಪಂಡಿರ 6 ಇಂಚ ಪನ್ಪೇರು ಪಂಡ ನಮ್ಮ ತುಳುನಾಡದ ತೆನಸುಲು ವಾವ ಕಾಲೋಡಪ್ಪ ಆ ಕಾಲೋಡವೇನು ತಿನ್ನೋಡು ಈ ಜೋಕ್ಲಿಗೆ ಇಲ್ಲಿ ಜೋಕ್ಲಿಗೆ ಆರು ಉದಾಹರಣೆ ಕೊನ್ನೋಗು ಪಂಡ ಇಲ್ಲಿ ಜೋಕುಲು 20 ವರ್ಷ ಮುಟ್ಟ ಉದ್ದೋಗು ಬಲಪುವ 20 ವರ್ಷದ ಬೊಕ್ಕ ಅಡ್ಡೋಗು ಬಲಪ ಅಂತ ಅಡ್ಡೋಗು ಬಲಪ ಪಂಡ ನಮ್ಮ ಎಲು ಗಟ್ಟಿ ಹಾಕೊಂಡು ನಮ್ಮ ಗಟ್ಟಿ ಆವಂತ ಪೋಪ ಆ ಉದ್ದೋಗು ಬಲಪರಲ್ಲ ಅಡ್ಡೋಗು ಬಲಪರಲ್ಲ ತುಳುನಾಡು ತಿಕ್ಕುನಂಚಿನ ಅವು ಪೆಲಕೈ ಆವಡು ಕುಕ್ಕ ಆವಡು ಅವೇ ನಮ್ಮ ಕಾಡುತ್ಪತ್ತಿ ಆವಡ ಫಲವಸ್ತ ಆವಡು ಕಾಡು ತಿಕ್ಕುನಂಚಿನ ಸಮಯದ ಸಮಯಕ್ಕೆ ಇಂಚಿನ ಬುಲೆಪನಮ್ಮ ಅವು ತೇವುಲಾದಿಪ್ಪು ಅಥವಾ ಗುಜ್ಜೆಲಾದಿಪ್ಪು ಒವ್ವೇ ಆದಿಪ್ಪು ಅವು ಪರಿಸರಡು ತಿಕ್ಕುನಂಚಿನ ನಮ್ಮ ಪಿದಾಯಿ ನಮ್ಮ ಬುಲೆಪುನಂಚಿನ ಪ್ರಕೃತಿ ನಮ್ಮ ಬುಲೆಪುನಂಚಿನ ನಮಕ್ ತಿಕ್ಕುನಂಚಿನ ನರಮಾನಿ ತಿನ್ಪುನಂಚಿನ ಅವೇನು ಪೂರ ಸಮಯದ ಸಮಯಕ್ಕೆ ತಿನ್ನೋಡು ಅವು ಒಂದು ದೇಹ ಕೊಂಚ ಆಹಾರವದೇ ಉಪ್ಪುಂಡು ಪಂಡ ಆರು ಪಂಡಿನಂಚಿನ ವಿಷಯ ಎಂಕ್ ಅಂದು ಪಂಡದ ಅಂಚದ ಪುನಗ ಅವೇನು ಪೂರ ನಮ್ಮ ಎನ್ನಂಡ ನಮ್ಮ ಒಂಜಿ ದಿನ ಆಚರಣೆ ಮಲ್ತದ ದಾಲ ಪ್ರಯೋಜನ ಹೆಚ್ಚು ನಮ್ಮ ಆಟಿದ ಆಚರಣೆಗೆ ನಮ್ಮ ಗಲಸುನಂಚಿನ ಒವೇ ಆಹಾರ ಪದ್ಧತಿಲ ಒಂದು ಮಾತಲ ನಮ್ಮ ಪ್ರಕೃತಿಗೆ ಬುಲೆಪ್ಪಿನವು ನಮ್ಮ ಆನಿ ಒಂಜಿ ದಿನ ಬಾರಿ ಮಲ್ಲ ರೀತಿಯ ಖಾದ್ಯ ಮಲ್ತು ಕನಪ್ಪ ಆಟಿಡೊಂಜಿ ದಿನ ಕಾರ್ಯಕ್ರಮ ಆಂಡ ಇಡೀ ವರ್ಷ ನಮ್ಮ ಅವೇನು ಮರತು ಬಿಡ್ಪ ಅಂಚದ ಪುನಗ ನಮ್ಮ ದಿನನಿತ್ಯದ ನಮ್ಮ ಇಲ್ಲದ ನಮ್ಮ ಬದುಕದ ಭಾಗವಾದ ನಮ್ಮ ಸಂಸ್ಕೃತಿ ತಿಂದ ಆಹಾರ ಕ್ರಮ ಇತ್ತಂದ ನಮ್ಮ ಸಂಸ್ಕೃತಿ ಒರಿವು ಪನಪಿನವು ಎನ್ನ ಒಂಜಿ ಅನಿಸಿ ಐತೊಟ್ಟಿಗೆ ಆಟಿದ ಇಡೀ ತಿಂಗಳು ಆಟಿ ಕಳಿಂಜಿ ಪನ್ಪಿನ ಕುಡಂಜಿ ಬರ್ಪಿನ ಆಚರಣೆ ಒಂಜಿ ಸಮುದಾಯದಕ್ಕಲು ಮಲ್ಪಿನ ಬೇತೆ ಬೇತೆ ಪ್ರದೇಶ ಬೇತೆ ಬೇತೆ ಸಮುದಾಯ ಇಪ್ಪು ಒಂಜಿ ಸಮುದಾಯದಕ್ಕಲು ಅವೇನು ವೇಷ ಪಡೋದು ಇಲ್ಲೆಲ್ಲ ಬರ್ಪಿನ ಅಂಚಿನ ಒಂಜಿ ಕ್ರಮ ಐತ್ ಬುಲೆಸಲೆಕ್ಕಾದಿಪ್ಪು ಕಂಜಿಗಾದಿಪ್ಪು ನರಮಾನೆಗಾದಿಪ್ಪು ಬರ್ಪಿನಂಚಿನ ಅನಿಸ್ತುಲೇನು ತೊಂದರೆಯನ್ನು ದೂರ ಮಲ್ಪರೆ ಕಾಟಿ ಕಳಿಂಜಿ ಬರ್ಪೆ ಪನ್ಪಿನ ನಂಬಿಕೆ ಬತ್ತಿನಾಗ ಬಾರು ಅರಿ ಬೇತೆ ರೀತಿದವೇ ಒಂಜಿ ವಸ್ತು ರೂಪುಡು ನಮ್ಮ ಕೊರ್ದು ಅವೇನು ಕಡಪುಣ್ಣ ಉಂಡು ಟೈಟ್ ಒಂಜಿ ಶುದ್ಧದ ನೀರು ಪಂಪಿನ ಒಂಜಿ ರೀತಿದ ಐಕ್ ಮಿಶ್ರಣ ಪೂರ ಮಲ್ತದ ಅವೇನೆ ರಟ್ಟ ಒಂದು ಅರ್ಪೆ ನಮ್ಮ ಜಾಗೆಗೆ ಅಂಚದ ಪುನಗ ಐತಮಿತ್ತು ಒಂಜಿ ನಂಬಿಕೆಲ ಉಂಡು ನಮಕ್ ಒಂಜಿ ಪ್ರಕೃತಿದ ಸಂಬಂಧಪಟ್ಟಿನಂಚಿನ ಒಂಜಿ ಆಚರಣೆ ಎಲ್ಲ ಒಂಜಿ ಪ್ರಕೃತಿದ ಆಚರಣೆಗೆ ಆಟಿಕಲೆಂಜೆಲ್ಲ ಕೊಡುಗೆ ಉಂಟು ಸೋಣದ ಜೋಗಿನೆಲ್ಲ ಕೊಡುಗೆ ಉಂಟು ಆಟಿಡ್ದ ಬೊಕ್ಕ ಸೋಣ ಬರ್ಪಿನವು ಸೋಣದ ಜೋಗಿ ಪಂಡ ಈ ತಿಪ್ಪಿಡ್ ಬೊಂಜರಟ್ಟ ಒಂದು ಪೋದು ಈ ಇಡೀ ನಮ್ಮ ಮಾರಿನಿ ಗಿಡಪ್ಪೆ ಪಂಡ ಅಂಚದಿಪ್ ನಾವು ಮಾರಿನಿ ಗಿಡಪ್ಪರೆ ಬೇತೆ ಬೇತೆ ರೀತಿಯ ಶಕ್ತಿನ ಮಾಡಿ ಬರ್ಪ ಆ ಶಕ್ತಿಲು ಸೋಣದ ಜೋಗಿ ದೂರದ್ದು ಬರ್ಪೆ ಅಂಡ ಬತ್ತಂದ ಅಂಡ ಈ ಸೋಣಡು ನಮ್ಮ ಈ ಮಾರಿಲಿ ತಂದ ಅಂಡ ಅವೇನ್ ಗಿಡ್ತೊಂದು ಪೋಪಿನಂಚಿನ ಒಂದು ಇಡೀ ತಿಂಗಳು ಅಕ್ಲು ಉಪ್ಪೇರು ಇಡೀ ತಿಂಗಳು ಅರಿ ಬಾರು ಕೋರಿ ನಿನ್ನ ಒಟ್ಟು ಮಲ್ತೊಂದು ಪೋಪೇರು ಇಲ್ಲೆಲ್ಲ ಇರ್ಬೇಕು ಇಡೀ ತಿಂಗಳು ಆಯ್ಬೇಕು ಕಡೆತ ದಿನ ಅವೇನು ಅರ್ಧ ತಿನ್ಪುನಂಚಿನ ಕ್ರಮ ಹಾಕಿದ್ರು ಅಂಚದಿಪ್ನಾಗೊಂದು ಈ ತುಳುನಾಡು ಹಂತ ಹಂತವಾದ ಬರ್ಪುನಂಚಿನ ಕೆಲವು ಪರ್ಬೋಲು ಬೊಕ್ಕ ಆಚರಣೆ ಐದು ಬೊಕ್ಕ ನಮಕ್ ತಿಕ್ಕು ನಾವು ದೀಪಾವಳಿ ಸುರುತಾನಿ ಮೀಪಿ ಪರ್ಬ ಅಂತ ಪನ್ಪೇರು ಆನಿ ಎಣ್ಣೆ ಪಾಡ್ದ ಮೀಪಿನ ದೋಸೆ ಮೈಪಿನ ಇಲ್ಲದಕ್ಕೂ ಮಾತ್ರ ಸೇರಿ ದೋಸೆ ತಿನ್ಪಿನ
ಈ ರೀತಿದ ಒಂಜಿ ಎಡ್ಡೆ ಕಾರ್ಯಕ್ರಮ ಕೂಡು ಕುಟುಂಬದ ಬತ್ತಿನ ಒಂಜಿ ಪದ್ಧತಿ ಉಂಟು. ಇನ್ನಿಲ ಎಡ್ಡೆಡ್ಡೆ ರೀತಿದ ಆಚರಣೆಯಲ್ಲಿ ನಾವೇನು ನಮ್ಮ ಒರಿತೊಂದುಲ್ಲ ಮತ್ತು ಮಾಲ್ತೊಂದುಲ್ಲ ಅಂಚದು ಒಂಜಿ ಈ ಸಂದರ್ಭಡ್ ನಮ್ಮ ಕೃಷಿ ಬೊಕ್ಕ ನಮ್ಮ ಕೃಷಿ ಪದ್ಧತಿ, ಭೂಮಿ, ನಮ್ಮ ಪ್ರಕೃತಿ ಬೊಕ್ಕ ನಮ್ಮ ಆಚರಣೆ ನೆಕ್ ಸಂಬಂಧಪಟ್ಟದ್ದು ಅವಿನಾಭಾವ ಸಂಬಂಧ ನಮ್ಮ ತೂರ ದಯಪಂಡ ನಮ್ಮ ಕಂಜಿ ಕೈ ಕಂಜಿಲೇನೆ ಅವೇನು ಆರಾಧನೆ ಮಲ್ಪುವ ಗೋ ಪೂಜೆ ಪಂಡದು ಐತೊಟ್ಟಿಗೆ ಆಯುಧ ಪೂಜೆಯನ್ನು ಮಲ್ಪುವ ನಮ್ಮ ಇಲ್ಲಡೆ ಕೆಲಸ ಕೃಷಿಕ ಕೆಲಸ ಇತ್ತಿನಂಚಿನ ಕೊಟ್ಟು, ಪಿಕ್ಕಾಸ್, ಕತ್ತಿ, ಉಜ್ಜೇರು ನೆಕ್ಲಿನ್ ಪೂರ ನುಗ ನಾಯರ್ ಮಾತ ದೀದು ಅವೇನ್ ದೆಕ್ಕದು ಐಕ ಸಿಂಗಾರ ಮಲ್ತದು ಅವೇನು ಪೂಜೆ ಮಲ್ಪನಂಚಿನ ಕ್ರಮ ತುಳುನಾಡಿ ಪುನಃ ಅಂಚಾದ ಪುನಗ ಆ ಮೂಜಿ ದಿನೊಟ್ಟುಲ ಕೃಷಿತ ಹೂವೇ ಕೆಲಸ ನಡಪೂಜಿ ದಯಪಂಡ ಅವು ಒಂಜಿ ಮಲ್ಲ ಪರ್ಬ ಇಡೀ ಕೃಷಿ ಭೂಮಿದ ತುಳುನಾಡದ ಮಲ್ಲ ಪರ್ಬನಿ ದೀಪಾವಳಿ ಅಂಚಾದ ಮಾತೆಕ್ಲ ಒಂಜಿ ರೆಸ್ಟ್ ಮೂಜಿ ದಿನ ಅವು ಜನಕ್ಕುಲೆ ನರ್ಮಾನ್ಯಗ್ಲ ಬೊಕ್ಕ ದಪ್ಪಿ ಎರುಕ್ಕುಲ ನಮ್ಮ ಗಲಸುನಂಚಿನ ಮಾತ ರೀತಿದ ಪರಿಕರಗಳಿಲ್ಲ ಅಂಚಾದ ಆ ಮೂಜಿ ದಿನೊಟ್ಟು ಒವೇ ರೀತಿಯ ಕೆಲಸ ಮಲ್ಪ ಅಂದ್ರೆ ಪರ್ಬನು ಬಾರಿ ಪೂರ್ವದ ಆಚರಣೆ ಮಲ್ಪನಂಚಿನ ಒಂಜಿ ಪದ್ಧತಿ ಮೂಜಿನ ದಿನ ಅನಗ ನಮಕ್ ಆ ಮೂಜಿ ದಿನೊಟ್ಟು ನಮ್ಮ ದೀಪದೀಪನ ಕ್ರಮ ಉಂಡು. ಬಯಲಿಗೆ ಕಂಡಗು ದೀಪದೀಪನ, ಭಾರತ ತುಪ್ಪಿಗೆ ದೀಪದೀಪನ, ಇರ್ಲನ ಎದುರುಡು ಕೈಕಂಜಲ ಎದುರುಡು ದೀಪದೀಪನ, ನೊಗನಾಯರ ದೀಪದೀಪನ ಈ ರೀತಿ ಮಾತ ಜಾಗಲಿಡ್ಲ ದೀಪದೀದು ಅಲಂಕಾರ ಮಲ್ಪನಂಚಿನ ಕ್ರಮ ತುಳುನಾಡದ ದೀಪಾವಳಿದು ತುಡರ್ ಪರ್ಬ ಮನ್ಪನ ತುಡರ್ ಪರ್ಬ ಐತೊಟ್ಟಿಗೆ ಬಲೀಂದ್ರ ಪೂಜೆ ಬರ್ಕೊಂಡು ಮುಜಿನೇ ದಿನೊಟ್ಟು ನಾವು ಮಲ್ಪನು ಬಲೀಂದ್ರ ಪೂಜೆ. പക്ഷെ ಬಲೀಂದ್ರ ಪೂಜೆ ಪನ್ನಗ ಅಲ್ಲಿ ಅವಳು ನಮಕ್ ಬಾರಿ ಪಿರಾಕರದೆ ಬತ್ತಿನವು ಐಟ್ ಮಸ್ತ್ ವಿಷಯಲ್ ಸೇರ್ದುಂಡು. ನಮ್ಮ ಮೂಜಿನೇ ದಿನೊಟ್ಟು ಒಂಜಿ ಕೋಲನ್ನು ದಕ್ಕದು ಆ ಕೋಲು ಒಟ್ಟಿಗೆ ಬಲೀಂದ್ರ ಪೂಜೆನ ಮಲ್ಪನ ಅವು ಮಾತೆಲ್ಲ ಸೇರಿದು ಬಲೀಂದ್ರನ ಒಂಜಿ ಲೆಪ್ಪುನ ಒಂಜಿ ಕೆಲಸ ಉಂಡು. ಆ ರೀತಿದ ಒಂಜಿ ಬಾರಿ ಮಲ್ಲ ಪರ್ಬ ನಮ್ಮ ಒಂದು ಇಡೀ ನಮ್ಮ ಭೂಮಿಗೆ ಸಂಬಂಧಪಟ್ಟಂಚಿನ ಒಂದು ಪೂಜೆ ಆಯ್ತ ನಟುಟ್ ನಮಕ್ ಬಹುಶಃ ಒಂಜಿ ಚೂರು ದುಂಬು ಪಿರಾಣಿ ಅನ್ಪನ್ನಾಗ ಇಲ್ಲದಿಂಜಾವನ ಕುರಲ್ ಪರ್ಬ ಅಂದ್ ಒಂಜಿ ಬರ್ಪುಂಡು. ಇಲ್ಲದಿಂಜಾವನ ಪಂಡ ನಮಕ್ ಸುರುತ ಏನೆಲ್ದ ಕೇಯಿ ಬುಲೆದು ಐತ ಕೂರಲ್ ಪರಂದನಾಗ ಆ ಕುರಲ್ ಎತ್ತದು ಐನ ಇತ್ತದ ಕಾಲ ಇಂಚ ಪಂಡ ದೇವಸ್ಥಾನ ಹೋಗೋದು ಅವಲ್ದೀತ ಮುಕ್ಕು ಕನಪನ ದುಂಬ ಇಂಚೈತನ ಪಂಡ ಇಲ್ಲದ ಜಾಲ ಕನಕ ದೀಪನ ಅವಲ ಇರೆಟ್ಟು ఒక ಐತೊಟ್ಟಿಗೆ ನಮ್ಮ ಗುಲೆತ್ತಿನಂಚಿನ ಸೇವು ಪದುಪ್ಪೆ ಒಂದಿನ ಪೂರ ದೀರುಂಡು ಅವು ಪೂರ ದೀದು ತೆಕ್ಕರೆ ಒಂದಿನ ಪೂರ ದೀದು ಜಾಳು ದೀದು ಐದು ಬೊಕ್ಕ ತುಳಸಿ ಕಟ್ಟದ ದೀದು ಕೈ ಮುಗಿದು ಮಾತೆಲ್ಲ ಒಟ್ಟಿಗೆ ಅವೇನ ಇಲ್ಲದೊಲೈ ಕನಕದು ಒಂಜಿ ದೇವನ ಕೊಂಡು ದೀದು ಐಕ ಕೈ ಮುಗಿನ ಒಂದು ಇಲ್ಲದಿಂಜಾವನ ಪಂಪೇರು ಇಲ್ಲದಿಂಜಾವನ ಪಂಡ ಸುರುತ ನಮ್ಮ ಐತ ಬುಲಿಚಿಲ್ ಇಲ್ಲದ ಉಲೈ ಕನಪ ಕೇಯ್ತ ಬುಲಿಚಿನ್ ಇಲ್ಲದ ಉಲೈ ಕನಪ ಐದು ಬೊಕ್ಕ ಆನಿ ಕುದ್ದರೆಂದು ಪಂಪೇರು ಕುದ್ದರೆಂದು ಪನ್ನಾಕ ಸುಮಾರು ವಿಷಯಾలు ಬರ್ಪಾಯ್ತು ಬಹುಶಃ ನಮಕ್ ಪೊಸಾರಿ ಉಂಟು ನಾವು ಪೊಸಾರಿ ಉಂಟು ನಾವು ಆನಿ ನಮಕ್ ಹರಿ ಪೊಸ ತಾದಿ ಪೂಜಿ ಅವು ನಲ್ಲ ಗುಲೆಪುನ ಬಾರೆ ಐಕ್ ಏಳರಿ ಪಾಡ್ದು ನಮ್ಮ ಇತ್ತಿನ ಅರಿಕೆ 7 ಅರಿನಿ ಹೊಸ ಅರಿಯಿಂದಿರ್ತೈಕೆ ಪಾಡ್ದು ಬೇಯ್ಪಾದು ನಮ್ಮ ಮಾತೆಲ್ಲ ಒಟ್ಟು ಸೇರಿದು ಐನ್ ಬಗ್ಗೆ ಮೂಜಿ ಬಗ್ಗೆ 7 ಬಗ್ಗೆ ವರ್ಮ ಬಗ್ಗೆ ಕಚ್ಚಿ ಮಲ್ತದು ಒಟ್ಟಿಗೆ ಮನಸ್ಸು ಮಲ್ಪೇರು. ಈ ನಮ್ಮ ಈ ಬಂಟ್ವಾಳ ಬೊಕ್ಕ ಬೆಳ್ತಂಗಡಿ ಪ್ರದೇಶಗಳು ಪ್ರತಿಯೊರಿಲ್ಲ ಉನ್ನಾಗ ಕಿರಿಯಾಕ್ಲೆ ಮುಟ್ಟ ಯಾನ್ ಪುದ್ದರನ್ ಪ್ಯಾನ್ ಪನ್ರೆ ಸುರು ಯಾನ್ ಪುದ್ದರನ್ ಪ್ಯಾನ್ ಹೊಸಾರಿ ಉನ್ಪೆ ಬಂದ್ಪೇನೆ ಒಂಜಿ ಬಾರಿ ಪೆರ್ಮೆದ ಬೊಕ್ಕ ಬಾರಿ ಖುಷಿತ ದಿನ ಮಾತೆಲ್ಲ ಸೇರಿದು ಅಡುಗೆ ಮಲ್ಪನ ಮಾತೆಲ್ಲ ಸೇರಿದು ಮನಸ್ಸು ಮಲ್ಪನ ಒಟ್ಟಿಗೆ ಒಂದು ಪೊಸಾರಿ ಉಂಪಿನಿ ಬಹುಶಃ ನೆಟ್ಟು ಕ್ರಿಶ್ಚಿಯನ್ ದಾಕುಲ್ಲ ಈ ಪರ್ಬನ ಆಚರಣೆ ಮಲ್ಪೇರು. ಮೋಂತಿ ಫೆಸ್ಟ್ ಅಂತ ಉಂಡಾಕಲ್ಲ ಮೋಂತಿ ಫೆಸ್ಟ್ ಬಂಡ ಆನಿ ಹಾಕಲ ಕುರಲ್ ಕನಪುನಲ್ಲ ಸೆಪ್ಟೆಂಬರ್ 8 ಹಾಕಲ ಆಚರಣೆ ಹಾಕೊಂಡು ಹೆಚ್ಚು ಕಮ್ಮಿ ನಮ್ಮ ಚೌತಿಗೆ ಬೊಕ್ಕ ಹಾಕಲ ಮೋಂತಿ ಫೆಸ್ಟ್ಗೆ ಒಂಜಿ ಸಂಬಂಧ ಎಲ್ಲ ಉಂಡು ದಯಪಂಡ ಹಾಕಲ ಮೋಂತಿ ಫೆಸ್ಟ್ಗೆ ಹಾಕಲು ಪೂ ಗಾಲ್ಸುವೇರು ಈಗಿನ ಬೇತೆ ಹೆಚ್ಚಿನ ಒಂದೇ ಹಾಕಲು ಪೂನು ಬಳಕೆ ಮಲ್ಪುಜೆ ಅಂಚದು ಅವು ಬಹುಶಃ ಕನ್ವರ್ಷನ್ ಆತಿನ ಹಿಂದೂ ಲೈಕ್ ಬಳಸಿದ ಅಂಚಪುರ ಕೆಲವು ಸರ್ತಿ ಅಂಚಿನ ಪುರ ಕತೆ ಕುಲ್ಲ ಉಲ್ಲ ಅವು ನಮಕ್ ಗೊತ್ತಿದೆ ಇತ್ತ ಬಗ್ಗೆ ನಮ್ಮ ಚರ್ಚೆ ಎಲ್ಲ ಬಿಡ್ಚಿ ನಾನೊಂಜಿ ನಮಕ್ ಬಾರಿ ಮಲ್ಲ ಜಾತ್ರೆ ತಿಕ್ಕು ಸಿರಿ ಜಾತ್ರೆ ಹಾಕೊಂಡು ತುಳುನಾಡು ಸಿರಿ ಜಾತ್ರೆ ಬಹುಶಃ ನನಗೆ ಮಾತೆಲ್ಲ ಗೊತ್ತಿತ್ತನವೇ ಅವು ಈ ದೈವಾರಾಧನೆ ಇಂಚ ಪಂಡ ಸಮಾಜದ ಸಮಸ್ಯೆಗಳಿಗೆ ವಿರುದ್ಧವಾದ ಹೋರಾಡಿನಕ್ಲು
ಸಾಮಾಜಿಕವಾಯಿನ ಕೆಲವು ಅನಿಷ್ಟದ ವಿರುದ್ಧ ಹೋರಾಡಿನಕ್ಲು ಅಕಲು ಮಾಯಾ ತೀರ್ ಪಂಪಿನ ನಂಬಿಕೆ ಬೊಕ್ಕ ಆ ರೀತಿದ ಒಂದೇನು ನಮ್ಮ ಇವತ್ತು ಇನಿ ನಮ್ಮೊಂದು ಬತ್ತಿ ನಾವು ಇನಿ ಬಂಟ ಪೊಣ್ಣು ಹೊರ್ತಿ ಬಹುಪತ್ನಿತ್ವದ ಐನು ಧಿಕ್ಕರಿಸದು ಕಂಡನೇನ ಬುಡ್ದು ಪೋಪಲ್ ಕಂಡನೇನ ಬುಡ್ದೆ ಪೋಪಲ್ ಅಂಚಾದ ಪುನಗ ಆ ರೀತಿದ ಒಂಜಿ ಕತ್ತೆ ಈ ಸಿರಿ ಜಾತ್ರೆದ ಸಿರಿನ ಪಿರವಡ್ ಬರ್ಕೊಂಡು ಆ ಸಿರಿ ಜಾತ್ರೆ ನಮ್ಮ ತುಳುನಾಡದ ಸುಮಾರು ಜಾಗಲಿ ನಡಪು ಹೆಚ್ಚಾಗಿ ನಂದವರ ಬೊಕ್ಕ ನಮ್ಮ ಕಾಪುಡುಂಡು ಹಿರಿಯರ್ ಕಡುಂಡು ಬೇತೆ ಬೇತೆ ಕಡೆ ಇಟ್ಟು ನಡಪುಂಡು ಜನಕ್ಕಲು ಬೇತೆ ಬೇತೆ ಊರುಡ್ದು ಅಡೆಗೆ ಹೋದು ಅವೇನು ವೀಕ್ಷಣೆ ಮಾಡ್ಕೊಂಡು ಉಂಟು ಐತ ಮಿತ್ತ ಒಂಜಿ ಭಾವನಾತ್ಮಕವಾಗಿ ನಂಚಿನ ಒಂಜಿ ನಂಬಿಕೆಲ ಉಂಟು. ಅವೇ ರೀತಿ ಈ ದೈವಲಿನ ನಮ್ಮ ತೂಂಡ ಭೂಮಿಗೆ ವಾರಿತ್ಯ ಸಂಬಂಧ ಉಂಡು ಪಂಡಿದ್ದು ಜಾಗ್ಯದ ಬೊಕ್ಕ ಕುಟುಂಬದ ದೈವಲು ಒಂದು ಬರ್ಪ ಜಾಗ್ಯದ ಕುಟುಂಬ ದೈವಲು ಕಲ್ಲುರುಟ್ಟಿ ಪಂಜುರ್ಲಿನ ಜಾಗ್ಯ ದೈವಲದ ನಮ್ಮೊಂದಿಲ್ಲ ಕುಟುಂಬ ದೈವಲ ಹತ್ರ ನಮ್ಮೊಂದಿಲ್ಲ ಗ್ರಾಮದ ದೈವಲು ಬಂದ ಧೂಮಾವತಿ ರಕ್ತೇಶ್ವರಿ ಇಂದುಪುರ ಗ್ರಾಮದ ದೈವಲ ಅದು ದಾಯ ಪಂಡ್ರೆ ಪಂಡೆಯಾನೆ ಜಾಗ್ಯದ ಪಂಡ ಅವಲ ಭೂಮಿಗೆ ಸಂಬಂಧಪಟ್ಟ ನಾವು ಪ್ರಕೃತಿ ಸಂಬಂಧಪಟ್ಟ ನಾವು ಗ್ರಾಮದ ಪಂಡಲ ಗ್ರಾಮದ ಇಡೀ ಗ್ರಾಮಕ್ಕೆ ಸಂಬಂಧಪಟ್ಟ ಭೂಮಿಗೆ ಸಂಬಂಧಪಟ್ಟ ನಾವು ಗ್ರಾಮದ ಜನಗಳಿಗೆ ಎಡ್ಡಾವಡು ಕೃಷಿಗೆ ಎಡ್ಡಾವಡು ಇಡೀ ಗ್ರಾಮ ಅಭಿವೃದ್ಧಿ ಆವಡು ಬಂತ ನಮ್ಗೆ ನಂಬಿಕೆ ಐತೊಟ್ಟಿಗೆ ಗುತ್ತು ದೈವ ಅಂತ ಬರ್ಕೊಂಡು ಜಾರಂದೈ ಮಲರಂದೈ ಮಲರಾಯಿ ಪುರ ಅಂಚಾದ ಒಂದು ಗುತ್ತುದ ದೈವಲು ಜಾಗ್ಯದ ಬೊಕ್ಕ ಕುಟುಂಬ ದೈವಲು ಅವೇ ರೀತಿ ಗ್ರಾಮದ ದೈವ ಮೂಜಿ ಪ್ರಕಾರಡು ದೈವಲಿನ ನಮ್ಮೊಂದು ಬರ್ಪ ಈ ಮೂಜಿ ಪ್ರಕಾರಲ್ಲ ಪ್ರಕೃತಿಗೆ ಸಂಬಂಧಪಟ್ಟಿನವೇ ನಮ್ಮ ಭೂಮಿಗೆ ಸಂಬಂಧಪಟ್ಟಿನವೇ ಅಂಚದಿನಿ ಈ ಪ್ರಕೃತಿ ಪೂಜೆ ಬೊಕ್ಕ ನಮ್ಮ ತುಳುವೇರಿನ ಆರಾಧನೆ ಇಂದು ಬೇತೆ ಬೇತೆ ಅತ್ತು ನಮ್ಮ ಇಂಚಿನ ಇತ್ತಿನ ನಮ್ಮ ಒಲ್ಪಲ ಆರಾಧನೆ ಮಲ್ಪರೆ ಹಾಕೊಂಡು ಬೊಕ್ಕ ಇಂಚಲ ಆರಾಧನೆ ಮಲ್ಪರೆ ಹಾಕೊಂಡು ದಯಪಂಡ ಐಕೆ ಬಾರಿ ಒಂಜಿ ಅಬ್ಬರಡು ಮಲ್ಪಡು ಪಂಪಿನ ದಾಲ ಇಜ್ಜಿ ಆಯನ ಸ್ಥಿತಿಗತಿಗೆ ಅನುಗುಣವಾದ ಆಯನ ನಂಬಿಕೆಗೆ ಅನುಗುಣವಾದ ಅಕ್ಕಲಕ್ಕಲ್ನ ಒಂಜಿ ಪ್ರಾದೇಶಿಕವಾಯಿನ ಸಂಸ್ಕೃತಿಗೆ ಅನುಗುಣವಾದ ಇನ್ನೇನು ನಮ್ಮ ಆಚರಣೆ ಮಲ್ತೊಂದು ಬರ್ಪ ಅಂಚಾದ ಪುನಗ ಪ್ರಕೃತಿ ಬೊಕ್ಕ ನಮ್ಮ ಆಚರಣೆಗೆ ಆರಾಧನಾ ಕ್ರಮಕ್ಕೂ ಮಸ್ತ್ ಸಂಬಂಧಗಳಿಲ್ಲ ಬೇತೆ ಬೇತೆ ರೀತಿ ಅಂಚಿನ ಎಲ್ಲಿಯ ನಮ್ಮ ಆಚರಣೆ ಇಪ್ಪ ನಮ್ಮ ವಾರ್ಷಿಕ ಆವರ್ತನ ಬೇತೆ ಬೇತೆ ರೀತಿಯ ಕಾರ್ಯಕ್ರಮಗಳಿದೆ ನಮ್ಮ ದಾದ ಮಲ್ಪ ಬಂಡ ಕೃಷಿಗೆ ಸಂಬಂಧಪಟ್ಟ ನಂಚಿನ ಏತೋ ವಸ್ತುಗಳಿಗೆ ನಮ್ಮ ಪ್ರಾಮುಖ್ಯತೆ ಕುರುವಂದೇ ಬರ್ಪ ಅಂಚಾದ ಒಂದು ಬಾರಿ ವಿರಾಕಡದೆ ಬೈತಿ ನಾವು ಬಹುಶಃ ಒಂಜಿ ಎಡ್ಡೆ ಅವಕಾಶ ಎಂಕ್ ಈ ಮಂಗಳೂರು ವಿಶ್ವವಿದ್ಯಾಲಯದ ತುಳು ಸ್ನಾತಕೋತ್ತರ ಅಧ್ಯಯನ ಕೇಂದ್ರ ಬೊಕ್ಕ ತುಳುಪೀಠ ಪೂರ್ತಿ ನಾವು ಈತ್ ವಿಷಯಲಿನ ನಿಕ್ಲೊಂಟಿಯ ಪಟ್ಟೊಂದು ಎನ್ನ ಪಾತ್ರೆಗಳು ಅಂತ ಬಂದುಲೆ ತುಳುವೆರು ಪ್ರಕೃತಿನ ಆರಾಧನೆ ಮಲ್ಪುನ ಬೇತೆ ಬೇತೆ ರೂಪಲು ಬೊಕ್ಕ ತುಳುವೆರೆಗ್ ಪ್ರಕೃತಿ ದೊಟ್ಟುಗುಪ್ಪುನ ಅವಿನಾಭಾವ ಸಂಬಂಧದ ಬಗೆಟ್ ಈತ ಪೊರ್ತು ಡಾಕ್ಟರ್ ದುಗ್ಗಪ್ಪ ಕಜೆಕಾರ್ ಮೇರ್ ಎಂಕ್ಲೆಗ್ ಗೇನದ ಪೊಲಬು ಕೊರಿಯರ್ ಮೆರೆಗ್ ಮಾತಿರ್ನ ಪರವಾದ ಯಾನು ಸೊಲ್ಮೆ ಸಂದಾಯ್ತ ಮಲ್ತೊಂದುಲ್ಲ ಇತ್ತೆ ಸೊಲ್ಮೆಲೆ ಸರ್ ಇತ್ತೆ ಈ ಲೇಸದ ಮಲ್ಲ ಬಿನ್ನೆರ್ನ ಪಾತೆರಗ್ ಕೆಬಿಯಾಕ ಯಾನ್ ಡಾಕ್ಟರ್ ರವಿ ಎನ್ ಧರ್ಮದರ್ಶಿಲು ಶ್ರೀ ಉದ್ಭವ ರೌದ್ರನಾಥೇಶ್ವರ ಸಹಿತ ಪಟ್ಟದ ಪಂಜುರ್ಲಿ ಕ್ಷೇತ್ರ ನಡುಬಿಟ್ಟು ಮೇರೆನ್ ರಡ್ಡ್ ಎಡ್ಡೆ ಪಾತೆರಗೋಸ್ಕರ ಕೇನೊಂದುಲ್ಲ ಭಿನ್ನೈತ ಮಂತೊಂದುಲ್ಲ ಪ್ರಸಾದ್ ರವಿಯಣ್ಣೆ ಉಲ್ಲೇರ್ ಎಂಕಲೊಟ್ಟುಗು ಕಾರಣಾಂತರಡ ಪ್ರಸಾದರಿಗ್ ಇದು ನಿಕ್ಕ ಸೇರಾಯ್ಚಿ ಕಾರ್ಯಕ್ರಮನ ದುಂಬರ್ಪುಲಿ ಮೇಡಮ್ ಈರ್ನ ಅನುಮತಿ ತೊಟ್ಟುಗು ಅಂಚಾಂಡ ಇತ್ತೆ ದುಂಬಗ್ ನಮ್ಮ ಇನಿತ ಲೇಸದ ಮಾನಾದಿಗೆದ ಬಿನ್ನೇರ್ ಶ್ರೀಮತಿ ಗೀತಾ ಲಕ್ಷ್ಮೀಶ್ ಮೇರ್ ತುಳು ಲಿಪಿ ಶಿಕ್ಷಕರು ಬರಹಗಾರರು ಮೇರೆನ ರಡ್ಡ್ ಎಡ್ಡೆ ಪಾತೆರಗ್ ಕಿಬಿ ಕೊರ್ಪ ನಮಸ್ತೆ ಮಾತೆರೆಗ್ಲ ಎನ್ನ ಸ್ವರ ಕೇನೊಂದುಂಡು ಮೇಡಮ್ ಸುರುಕಾದ್ ಅರ್ಥ ತಾಂಗದಿನ ಅಪ್ಪೆ ಮೆಟ್ಟೆಲು ಭೂಮಿ ಅಪ್ಪೆ ತುಳು ಅಪ್ಪೆಗು ಪುಡ್ಯ ಪಾಡೊಂದು ಡಿಜಿಟಲ್ ವೇದಿಕೆದ ಮಿತ್ತಲ್ ಮೆಡಿಪುನ ಮಾತ ಗಣ್ಯರೆ ಅಂಚನೆ ಮೂಲುಪ್ಪುನ ಬೆನ್ನೆರೆ ಇಕ್ಲೆ ಮಾತೆರೆಗ್ಲ ಪುಡ್ಯ ಉಂಡೆ ದುಗ್ಗಪ್ಪ ಸರ್ ಬಾರಿ ಶೋಕುಡು ಪ್ರಕೃತಿ ನಮ್ಮ ಆರಾಧನೆದ ಬಗ್ಗೆ ಅಥವಾ ಆಚರಣೆದ ಬಗ್ಗೆ ಬಾರಿ ಕೊರ್ಲುಡು ತೆರಿಪಾಯರು
ತುಳು ಸಂಸ್ಕೃತಿ ಪಂಡನೆ ನೆಲಮೂಲ ಸಂಸ್ಕೃತಿ ಪಂಡ್ಪೇರು ನಮ್ಮ ಪಂಡ ಮಣ್ಣಗ್ ಅಂಟೊಂದು ಬೈದಿ ನಾವು ಆರಾಧನೆ ಆದಕ್ಕೂ ಆಚರಿಪ ಆದಕ್ಕೂ ಅಥವಾ ನಮ್ಮ ವೃತ್ತಿ ಬದುಕು ಆದಕ್ಕೂ ಆರ್ ಪನ್ಯಕ್ಕೆ ಕೃಷಿ ಬದುಕು ಒಂಜಿ ಆರ್ಥಿಕವಾದ್ಲ ವೃತ್ತಿ ಬದುಕಾದ್ಲದ ನಮ್ಮ ದೈವಾರಾಧನೆ ನಾಗಾರಾಧನೆ ಅವು ಪೂರ ಆಚರಣೆ ಸೇರುನಂಚಿನ ಅಂಚದ ಒಂದು ಪೂರ ಮಣ್ಣಗ್ ಗೋಡ್ಯೊಂದು ಬರ್ಪಿನಂಚಿನ ವಿಷಯನ ಆರು ಪುರ್ಲುಡು ಪಂಡೇರು ನಮ್ಮ ದೈವ ದೇವರಲು ಆರ್ ಪನ್ನಿಕ ಇತ್ತ ಆಡಂಬರ ಉಂಡು ಅಂಡ ನಮ್ಮ ದೈವ ದೇವರೆಗ್ ಬಂಗಾರದ ಕಟ್ಸಲೆ ಅದನ್ನ ಬೊಲ್ಲಿದ ಅನಿತ ಅನಿವಾರ್ಯ ಇತ್ತಿಜಿ ದುಂಬು ನಮ್ಮ ಹಿರಿಯಕಲು ಎಂಚ ಅವೇನು ಆರಾಧನೆ ಮತ್ತೊಂದು ಬೈದರ್ ಪಂಡ ಕಾಡ ಪುರ್ಪ ತೋಡ ನೀರು ಒಂಜಿ ಕೆಂಡ ಪೇರು ಉಂದೆಟ್ಟೆ ಆರಾಧನೆ ಮತ್ತೊಂದು ಬೈದಿನಕು ಅಂಡ ಇತ್ತೆ ಸರ್ಪನ್ಲೆಕ್ಕ ಐತ ಆಚರಣೆದ ಪದ್ಧತಿಯೇ ಬೇತಾಯ್ತು ನಾಗಾರಾಧನದಲ್ಲಿ ಆರು ವರ್ಷಕ್ಕೂ ಪಂಡೇರು ದುಂಬು ಆ ಕಲ್ಲಡು ಚಿತ್ರಪುರ ಇತ್ತಜಿ ಒಂದ್ ಕೆಂಪು ಕಲ್ಲಡ ಆರಾಧನೆ ಮಲ್ತೊಂದಿತ್ತ ಆ ನಾಗಬನ ಪಂಡ ಅವಳು ಬೋಡಾಪಿನಾಥ ಆಯುರ್ವೇದಿಕ್ ನಮ್ಮ ನಾಟಿ ವೈದ್ಯಕ ಬೋಡಾಪಿನಂಚಿನ ಸಸ್ಯ ಸಂಪತ್ತು ಮಸ್ತ್ ಇತ್ತಂಡು ನಮಕ್ ಬೇರ್ ಪೂರ ಔಷಧ ಪಂಪಿನ ಎಂಚಿನ ಇತ್ತ ಅವನೇನ ಆ ಪ್ರಕೃತಿನ ಒರಿಪಿನ ನಿಲೆಟೆ ನಮ್ಮ ಹಿರಿಯ ಹಾಕಲು ಒಂಜಿ ಬನ ಪಂದು ಅವಳು ಔಷಧೀಯ ಗಿಡಕ್ಲೇನ ಒಂಜಿ ಒರಿಪಾವನಂಚಿನ ಬೇಲೆ ಮಲ್ತೊಂದಿತ್ತೇರು ಬಹುಶಃ ಇತ್ತೆ ನಮ್ಮ ಎಂಚಾತಲು ಪಂಡ ನಮ್ಮ ಕಾರ ಪೊತ್ತೊಂದುಂಡು ಮಂಡೆ ಕೊದ್ದೊಂದುಂಡು ಒಂದು ಬಹುಶಃ ನಮ್ಮ ನಾಗಬನನ್ ಎಂಚ ಮಲ್ತದೀತ ಸಿಮೆಂಟ್ ಕಾಂಕ್ರೀಟೆಡ್ ಕಟದ್ ನಾಗೆ ಪಂಪಿನ ಒಂಜಿ ಆ ಬರ್ರೆ ಆವಂದಿನ ಸ್ಥಿತಿಗೆ ನಮ್ಮ ಕಣತದೀತ ಐತ ಕಾರಣನೇ ಉಪ್ಪು ನಮ್ಮ ಇತ್ತೆ ನಮ್ಮ ಪ್ರಕೃತಿ ಇಂಚ ಆವೊಂದುಂಡು ಪಂಡ ಅವೇ ಕಾರಣಂದಿಲ್ಲ ಪನೇಲಿ ಆಯ್ತ ಒಟ್ಟಿಗೆ ಒಂಜಾತಿ ವಿಷಯ ಪಂಡೇರು ನಮ್ಮ ಪರ್ಬೊಲ್ನ ಬಗೆಟ್ ಆಯ್ತ ಒಟ್ಟಿಗೆ ನಮ್ಮ ಸೇರ್ಸೋಣ ಅಂದ್ರೆ ಕೆಡ್ಡಸಲ ನಮ್ಮ ಮೂಲವಾದ ಪ್ರಕೃತಿನೇ ನಮ್ಮ ಭೂಮಿಯಪ್ಪೇನೆ ಒಂಜಿ ಮದ್ಮೇಲಾಪಿನ ಒಂದ್ ತೂಪಿನ ಅಂಚಿನ ಮೂಲವಾದ ಆ ಭೂಮಿನೇ ಒಂದು ಪ್ರಾಕೃತಿಕವಾದ ಒಂಜಿ ಆಚರಿಪಿನಂಚಿನ ಒಂದು ಕೆಡ್ಡ ಸಾಧುಕು ಬೊಕ ಚೌತಿರು ನಮ್ಮ ಇತ್ತೆ ಮೂರ್ತಿ ಪೂಜೆ ತಗೊಂಡು ಆಂಡ ತುಳುವೇರ್ನ ಒಂಜಿ ಚೌತಿ ಆರಾಧನೆ ಪಂಡ ಗಣಪತಿ ಸುತ್ತದಿದೆ ಐಕ್ ಕರ್ಮುಡು ನಮ್ಮ ಗಣಪತಿ ಮಲ್ಪನಂಚಿನ ಆ ಆರಾಧನೆ ನಮ್ಮ ಪ್ರಕೃತಿ ತುಪ್ಪ ಬೊಕ್ಕ ಸುಡಲ ಪರ್ಬಗಿನ ಒಂಜಿ ವಿಶೇಷವಾದ ಇತ್ತೆ ಅಲಿದು ಪೋತುನಿಂದ ಪನೊಲಿ ಇಚ್ಚಿನ ಕಡೆ ತಿಕ್ಕುಜಿ ಪಾದೆ ಪೂ ಪಂದೊಂಜಿ ಒಂಜಿ ಬುಲ್ದು ಕಲ್ಲದ ಇಲ್ಲೆ ಪೂನು ನಮ್ಮ ಗಲಸುವ ಅವು ಪೂರ ತೂನಗ ನಮ್ಮ ಪ್ರಕೃತಿಗೆ ನಮ್ಮ ಹಿರಿಯರ್ ನಕುಲು ಏತ ಮಿಠಾಯಿ ಪೂ ಪಾದೆ ಪೂ ಒಂಜೊಂದ್ ಜಾತ್ ಬೂರ್ಡು ಅವೇನು ಪೂರ ನಮ್ಮ ತುಡರ ಪರ್ಬಗು ಆ ಭೂಮಿಗೆ ಪಾಡ್ರೆ ಆರಾಧನಾ ರೂಪಡ್ ನಮ್ಮ ಗಲಸೊಂದಿತ್ತ ಉಪ್ರ ತೂನ ಪ್ರಕೃತಿಯ ಬಗ್ಗೆ ನಮ್ಮ ಹಿರಿಯಕ್ಲಿಗೆ ಏತ್ ಅಭಿಮಾನ ಇತ್ತು ನಂದು ಓಲಿ ಆಯ್ತು ಒಟ್ಟುಗು ದೈವಾರಾಧನದ ಬಗ್ಗೆ ಬಂದೇರು ಭೂತಾರಾಧನದ ಬಗ್ಗೆ ಆಯ್ತು ಯಾನು ಕುಡುಂಜಿ ಸೇರ್ಸನ್ ಪಂಡ ನಮ್ಮ ದೈವೋಲ ತೂಪ್ನಂಡ ಅವು ಪಂಜುರ್ಲಿ ಆವಡು ಅಥವಾ ನಂದಿಕೋನೆ ಆವಡು ಅಥವಾ ಪಿಲಿಚಾವುಂಡಿ ಪುರ ನಮ್ಮ ಪ್ರಾಣಿ ಎಂದು ದಬಾನ ಎಂಚ ಐಟ್ಲ ನಮ್ಮ ದೈವತ್ವನ ತೂಪಿನಾಕು ಅಂಚ ಉಪ್ಪುನಗ ನಮ್ಮ ಪೂರ ಈ ವಿಷಯ ತೂನಗ ತುಳುವೇರು ನೆಲಕ್ ಅಂಟೊಂದು ಬೈದೇರ್ ಪಂಪಿನ ಒಂಜಿ ಪಂಡ ಕುಡೊಂಜಿ ಸಾಹಿತ್ಯ ನಮ್ಮ ಓಲ ಗ್ರಂಥಡ್ ಬರೆತಿನ ತುಳು ಸಾಹಿತ್ಯ ಕೇಂದ್ರ ಇಜ್ಜಿ ಅಂಡ ಮೌಖಿಕ ಸಾಹಿತ್ಯ ಇತ್ತೆ ಸಿರಿಪಾರ್ದನ ಅವು ರೆಕಾರ್ಡ್ ಆತನ್ ಮಲ್ಲ ಲೆಂಜೆಸ್ಟ್ ಮೌಖಿಕ ಸಾಹಿತ್ಯ ಅಂಡ ಅವು ಒಲ್ತದ್ದು ನೆಲ ಮೂಲರದ ಬೈದಿನಿ ಕಂಡೋಡು ಬೈದಿನ ಉರಲಾಡು ಓಬೇಲೆ ಸಂಧಿ ಪಾರ್ದನ ಪಾರಿ ಮದಿಪುಲು ಪೂರ ಅವು ನೆಲಕ್ ಅಂಟೊಂದು ಬೈದಿನಂಚಿನೇ ವಿಷಯಲು ಪೂರ ಇಂಚ ತೂವರ ಪೋಂಡ ತುಳುತ ಬಗ್ಗೆ ನಮ್ಮ ಏತ್ ಪ್ರಕೃತಿದ ಬಗ್ಗೆ ಪಾತಿರ್ಲಿ ಅವನ್ ತುಳು ಸಂಸ್ಕೃತಿನ ನಮ್ಮ ಒಟ್ಟಿಗೆ ಮತ್ತೊಂದೇ ಪಾತೆರೊಂದು ಕೋಲಿ ಅಂಚ ಅದ ಇನ್ನಿತ ಕಾರ್ಯಕ್ರಮ ಮಸ್ತ್ ಶೋಕ್ ಅಂಡ್ ಖುಷಿ ಅಂಡ್ ದುಗ್ಗಪ್ಪ ಸರ್ ಮಸ್ತ್ ವಿಷಯಗಳನ್ನು ಪಂಡೇರು ಅಂಚನೆ ಎಂಕ್ಲ ಒಂಜಿ ಈ ಕಜ್ಜೋಡು ಪಾಲ್ಪಡರೆ ಅವಕಾಶ ಪೂರ್ಣ ಮಾತೆರೆಗ್ಲ ಬುಡುವುಡಲ್ದ ಸೊಲ್ಮೆನ್ ಸಂದಾಯ್ತ ಮಲ್ತೊಂದನು ಈತ ಪೊರ್ತುಗು ಈ ಲೇಸದ ಮಾನಾದಿಗೆದ ಬಿನ್ನೆರಾಯ್ನ ಶ್ರೀಮತಿ ಗೀತಾ ಲಕ್ಷ್ಮೀಶ್ ಮೇರ್ ತುಳುವೇರ್ನ ಪ್ರಕೃತಿ ಆರಾಧನೆದ ಬಗೆಟ್ ನನೊಂಜಾತು ವಿಚಾರಗಳು ನಮ್ಕ ತೆರಿಪಾದ್ ಈ ಪೊರ್ಲ ಕಂಠದ ಲೇಸನ ನನಾತು ಪೊರ್ಲು ಮಂತು ಕೊರಿಯರು ಸೊಲ್ಮೆಲು ಅಕ್ಕ ದುಂಬಗ್ ಈ ಕಾರ್ಯಕ್ರಮದ ಗುರ್ಕಾರ್ಮೆ ವಹಿಸೊಂದಿನ ಶ್ರೀ ಪ್ರಕಾಶ್ ನಾಯ್ಕ್ ಪ್ರಾಂಶುಪಾಲರು ಶಾರದಾ ಪದವಿ ಪೂರ್ವ ಕಾಲೇಜ್ ಕೊಡಿಯಾಲ್ ಬೈಲ್ ಇಂಬೇರು ಗುರ್ಕಾರ್ಮೆದ ಪಾತೆರುಲ್ಲೆರು ಮೇರೆ ನಾನು ಮೋಕೆಡು ಎತ್ಕೊನೊಂದುಲ್ಲೆ
ಈತ ಈ ತುಳುವೇರ್ನ ಪ್ರಕೃತಿ ಆರಾಧನೆ ಲೈಸಿಡು ಸೇರಿನ ಪೂರಕ್ಲೆಗ್ ಎನ್ನ ಸೊಲ್ಮೆಲು ಡಾಕ್ಟರ್ ದುಗ್ಗಪ್ಪ ಕಜಕಾರ್ ಅತ್ಯಂತ ಬಾರಿ ಶೋಕುಡು ನಮಕ್ ವಿವರಣೆ ಕೊರಿಯರ್ ನಾಗಾರಾಧನೆ ಶುರು ಮಲ್ತಿನ ಆಟಿದ ದೀಪಾವಳಿದ ಆರಾಧನೆ ದೈವಾರಾಧನೆ ಸಿರಿ ಜಾತ್ರೆ ಬೊಕ್ಕ ಜಾಗೆದ ದೈವ ಗ್ರಾಮದ ದೈವ ಪೂರ ಒಂದೇ ತಪಕ್ಕೆ ಅತ್ಯಂತ ಶೋಕುಡು ಎಂಕ್ಲೆಗ್ ಅವನ್ನು ವಿವರಿಸಾರೆ ಬೊಕ್ಕ ಐತ ಮಹತ್ವ ಎಂಚ ಪ್ರಕೃತಿ ದೊಟ್ಟುಗು ನಮ್ಮ ತುಳುವೇರು ದುಂಬಡ್ದೆಂಚಿ ನಮ್ಮ ಪೂರ ಈ ಕಾರ್ಯಕ್ರಮಗಳನ್ನು ಪೂರ ವಾ ರೀತಿಡಿ ಎಂಕುಲು ಆಚರಿಸಿದ ಬೈದ ನನ್ನ ಮಿತ್ತಗ ಈ ತುಳು ಒಂದು ಎಂಚ ನಮ್ಮ ಒರಿಪಾವಡ ಬಗ್ಗೆ ಐತ ಬಗ್ಗೆಲ ಅತ್ಯಂತ ಮೂಕೆಡಾರ್ ಪಂಡೇರು ಬೊಕ್ಕ ಈ ಒಂಜಿ ಲೇಸಿಡಿ ಎಂಕು ಅವಕಾಶ ಕೊರ್ನ ಮಂಗಳೂರು ವಿಶ್ವವಿದ್ಯಾಲಯದ ಸಂಯೋಜಕರು ಐನ ಮಾಧವ್ MK ಪ್ರಾಂಶುಪಾಲರು ಬೊಕ್ಕ ಶ್ರೀಮತಿ ಮಣಿ M Rai ಶ್ರೀ ಪ್ರಸಾದ್ ಕಾಂಚನ್ ಮೊಕ್ಲೆ ಪೂರ ಸೊಲ್ಮೆಲ್ ಸಂದಾವ ಬೊಕ್ಕ ಇಂಚಿನ ಕಾರ್ಯಕ್ರಮ ನನಲ ಮಲ್ಪಲೆ ಅಂದು ಯಾನು ನಿಕ್ಲೆಗ್ ಕುಡೋರ ಎನ್ನ ಮನಪೂರ್ವಕವಾದ ಎನ್ನ ಸೊಲ್ಮೆನ್ ಸಂದಾವ. ಸೊಲ್ಮೆಲು ಸರ್ ಬಂದುಲೆ ಇತ್ತೆ ಈ ಲೇಸದ ಅಕೇರಿದ ಪೊರ್ತುಗು ನಮ್ಮ ಎತ್ತದ ಮಾತೆರೆಗ್ಲ ಸೊಲ್ಮೆ ಸಂದಾಯ್ತ ಮಲ್ಪನ ನಮ್ಮ ರೀತಿ ರಿವಾಜುಡು ಒಂಜಿ ಅಂಚಾದ್ ಈ ನಿತ ಗೇನ ಪೊಲ್ಲಬುದ ಪರಪ್ಪು ಎಗ್ಗೆ 179ನೇ ಕಾರ್ಯಕ್ರಮದ ಗುರ್ಕಾರ್ಮೆ ವಹಿಸೊಂದಿನ ಶ್ರೀ ಪ್ರಕಾಶ್ ನಾಯಕ್ ಪ್ರಾಂಶುಪಾಲರು ಶಾರದಾ ಪದವಿ ಪೂರ್ವ ಕಾಲೇಜ್ ಕೊಡಿಯಾಲ್ ಬಯಲು ಕುಡ್ಲ ಮೇರು ಮೋಕೆದಿದು ಈ ಕಜ್ಜುಗು ನಮ್ಮೊಟ್ಟುಗು ಸೇರೊಂದೇರು ಮಾತಿರ್ನ ಪರವಾದ ಮೆರುಗ್ಯಾನ್ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದುಲ್ಲ ಅಂಚೆನೆ ಬಾರಿ ಪೊರ್ಲುಡು ಇನಿತ ಗೇನದ ಪೊಲಬು ಕಾರ್ಯಕ್ರಮ ನಡೆತು ಕೊರಿನಾರು ಡಾಕ್ಟರ್ ದುಗ್ಗಪ್ಪ ಕಜಕಾರ್ ಪ್ರಾಧ್ಯಾಪಕರು ಬೊಕ್ಕ ಮಾಜಿ ತುಳು ಸಾಹಿತ್ಯ ಅಕಾಡೆಮಿದ ರಿಜಿಸ್ಟ್ರಾರ್ ಮೇರ್ಲ ನಮ್ಮೊಟ್ಟಿಗೆ ಬತ್ತದು ಪೊರ್ಲುಡು ತಮ್ಮ ವಿಚಾರಧಾರಿನ ನಮ್ಮೊಟ್ಟಿಗೆ ಪಟ್ಟುಂಡೇರು ಮೇರೆಗ್ಲ ಮಾತಿರ್ನ ಪರವಾದಿ ಯಾನ್ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದುಲ್ಲ ಅಂಚನೆ ಇನಿತ ಕಾರ್ಯಕ್ರಮದ ಮಲ್ಲ ಬಿನ್ನೆರಾದ ನಮ್ಮೊಟ್ಟಿಗೆ ಸೇರೋನಡಾಯ್ನಾರ್ ಡಾಕ್ಟರ್ ರವಿ N ಧರ್ಮದರ್ಶಿಲು ಆಂಡ ಕಾರಣಾಂತರವಾದ ಮೇರೆಗ್ ಇನಿ ನಮ್ಮೊಟ್ಟಿಗೂ ಸೇರೋನ್ರೆ ಆಯ್ಜಿ ಮೇರ್ನ ಅನುಪಸ್ಥಿತಿಡ್ ಮಾತಿರ್ನ ಪರವಾದ ಮೆರುಗ್ಯಾನ್ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದುಲ್ಲ ಅಂಚನೆ ಇನಿತ ಮಾನಾದಿಗದ ಬಿನ್ನೆರು ಶ್ರೀಮತಿ ಗೀತಾ ಲಕ್ಷ್ಮೀ ತುಳು ಲಿಪಿ ಶಿಕ್ಷಕರು ಬರಹಗಾರ್ಯರು ಬಾರಿ ಪೊರ್ಲುಡು ಮಾನದಿಗೆದ ಪಾತೆರ ಪಂಡೇರು ಮೇರೆಗ್ಲ ಮಾತಿರ್ನ ಪರವಾದಿಯಾನ್ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದುಲ್ಲ ಇನಿತ ಈ ಲೇಸ್ ಪೊರ್ಲುಡು ನಡಪೊಡಾಂಡ ನೆಕ್ ಬೆರಿಮುಳ್ಳ ಅದೊಂದು ಎಂಕಲ್ನ ಪ್ರಾಂಶುಪಾಲರು ಬೊಕ್ಕ ಡಾಕ್ಟರ್ ಮಾಧವ್ MK ಸರ್ ಬೊಕ್ಕ ಮಣಿ ಮೇಡಮ್ ಬೊಕ್ಕ ಪ್ರಸಾದ್ ಅಂಚನ್ ಮೊಕ್ಲಿಗೆ ಮಾತೆರಿಗ್ಲ ಮೋಕೆಡಿಯಾನ್ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದುಲ್ಲ ಕಾರ್ಯಕ್ರಮ ಪೊರ್ಲುಡು ನಿರೂಪಣೆ ಮಲ್ತಿನ ನೀತಾಗಟ್ಟಿ ಮಿರೆಗ್ಲ ಮಾತಿರ್ನ ಪರವಾದ ಮೋಕೆಡು ಸೊನ್ಮೆಲೆನ್ ಸಂದಾಂತ ಸೊಲ್ಮೆಲು ಮೇಡಮ್ ಇಂಚಿತ್ತಿನ ಅವಕಾಶ ಕೊರ್ನ ಮಾತೆರೆಗ್ಲಾನ್ ಸೊಲ್ಮ ಸಂದಾಯ್ತ ಮನ್ಪೆ ಅಂಚನೆ ಎನಕ್ ಕೆಬಿ ಕೊರ್ದು ಕುಲ್ದಿನ ಮಾತ ತುಳು ಬಂದುಲೆಗ್ ಎಂಗ್ನ ಪಾಸಾಡಿನಕ್ಲೆಗ್ ತುಳು ಸ್ನಾತಕೋತ್ತರ ವಿಭಾಗದ ವಿದ್ಯಾರ್ಥಿನಕ್ಲೆಗ್ ಮಾತೆರೆಗ್ಲ ಯಾನ್ ತಾರೆ ತಗ್ಗಾದ್ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದುಲ್ಲ ಸೊಲ್ಮೆಲು ಇನ್ನಿತ ಕಾರ್ಯಕ್ರಮಗ್ ಮುಗಿತಲದ ಚುಕ್ಕೆ ದೀವೊಂದುಲ್ಲ ಸೊಲ್ಮೆಲು.